ಇತರ ಕೈತಾಟಿದ ಗೌರವವನ್ನು ಯಾಚನೆ ಮಾಡ್ತೊಂದಿಲ್ಲ. ಪ್ರತಿ ವರ್ಷ ಕುಡ್ಲ ಡಾಪಿಲೆಕ್ಕ ಅವಾರ್ಡ್ ಪನ್ಪುರಂಚೆತ್ತಿನ ಉಡಲಂಗದ ತೊಡಿಪನ್ನು ದುಂಬುದಿ ಒಂದು ಅಕೇರಿದ ತಂಡನು ವೇದಿಕೆಗೆ ಎದುಕೊಂಡಂಚೆತ್ತಿನ ಪೊರ್ತು ಅನುರಾಗ್ ವೇದಿಕೆಗೆ ಸ್ವಾಗತ ಮಾಡ್ಕೊಂಡು ಬಂದಿಡಕ್ಕೇನೊಂದಿಲ್ಲ ಬಂದಿಲ್ಲಕನೆ ಪುತ್ತೂರ್ದ ಮುತ್ತುಲು ಪುತ್ತೂರ್ದ ಪಿಲಿಕುಲು ವಶಃ ಒಂಜಿ ಆಜಿ ವರ್ಷದ ದುಂಬು ಶುರುವಾಯಿನಂಚಿನ ತಂಡ ಅಲ್ಪದ ಜವನರನ್ನು ಒಟ್ಟು ಮಂತೊಂದು ನಮ್ಮ ಸಂಪ್ರದಾಯಕ್ಕೆ ನಮ್ಮ ಕಲೆಗೆ ಒತ್ತುನು ಕೂರೊಂದು ಈತು ಮಾತ್ರ ಅತ್ತು ಮೊಗಲು ಮನ್ಪುನಂಚಿನ ಕಾರ್ಯಕರ್ಜದ ಒಟ್ಟಿಗೆ ಮೊಗಲು ಆ ಊರಿಗೆ ಎಡ್ಡೆಪ್ಪನ ಮನ್ಪುನ ಒಟ್ಟಿಗೆ ನಮ್ಮ ಪಿಲಿಯೇಸನ್ ಇಡೀ ಕರ್ನಾಟಕ ತೂಯರೆ ಟಿವಿಡ್ಲ ತೂಯರೆ ಮೊಗಲು ಒಂಜಿ ಪ್ರಯತ್ನ ಮಲ್ಪಾದ್ರೆ ಇಡೀ ಕರ್ನಾಟಕಕ್ಕೆ ಗೊತ್ತು ಮಲ್ತಿದ್ದಾರೆ. ಇದೀಗ ಬರ್ಪುನಂಚಿನ 15 ತಂಡಲ ಬಲಿಷ್ಠ ಇನಿಕ್ ಪುತ್ತೂರು ವೇದಿಕೆಗೆ ಬರೊಂದು ಮಾತಿನಲ್ಲ ಜೋರಾಯಿನ ಕೈತಾತಿದೊಟ್ಟಿಗೆ ವೇದಿಕೆಗೆ ಎದುಕೋಡು ಕಲೆಗ ಟೈಗರ್ಸ್ ಪುತ್ತೂರು.
ಅಖೇರಿದ 2 ನಿಮಿಷ ವರೆದಿಲಿ ಟೀಮ್ ಕಲೆಗ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಜೋರದ ತಾಟಿ ಬರೋಡು ಅಖೇರಿದ ತಂಡ ಇತ್ತೆ ಅಖೇರಿದ ಪರ್ಬದ ಪಿಲಿ ಈ ವೇದಿಕೆ మీద చెప్పారు అంచారు పర్బద పిలికి తయారవడు 2 నిమిషದ పర్బద పిలికి తయారవడు ಪರ್ಬದ ಪಿಲಿ ಆಯ್ನಾತ್ ಬೇಗ ವೇದಿಕೆದ ಮುಂಭಾಗಕ್ಕೆ ಬರಡು ಪುತ್ತೂರದ ಮನ್ನದ
ಸ್ವಾಮಿ ಕಲ್ಕುಡನಲ್ಲ ಕಲ್ಲುಟ್ಟಿ ಅಪ್ಪನ ಆಶೀರ್ವಾದ ಮತ್ತೊಂದು ವೇದಿಕೆಗೆ ಬತ್ತಿನ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮೊದಲ ಬರುವ ಜೋರ್ದ ಕೈ ತಾಟಿ ಬರೋಡು ತಂಡದ ಮುಖ್ಯಸ್ಥರ ನಕಲು ವೇದಿಕೆಗೆ ಬರೋದು 4 ಜನ ತಂಡದ ಮುಖ್ಯಸ್ಥರ ನಕಲು ನಮ್ಮ ಇಡೀ ತಾಸ ಬ್ಯಾಂಡ್ ವಾದ್ಯದಕ್ಲೆ ಬರೋ ಜೋರ್ದು ತಾಟಿ ಅಂಚನೆ ಮಿತ್ತು ಬತ್ತಿನ ಪಿಲಿಕ್ಲೆಯನ್ನು ಬಿಡ್ದು ತಿರ್ತಿತ್ತಿನ ಒಂಜಿ ಆಟ ಪಿಲಿಕ್ಲೆ ಬರೋ ಜೋರ್ದು ತಾಟಿ ಬೋಡು ಬಾರಿ ಒಂಜಿ ಗರ್ತದ ತಂಡ ಬಾರಿ ಗತ್ತದ ತಂಡ ವೇದಿಕೆದ ಮಿತ್ತು ಕಲ್ಲೇಗ ಟೈಗರ್ಸ್ ಮೊದಲನ ಮುಖ್ಯಸ್ಥರು ಬರೋಡು ತಿರುಮಂತಂದುಲ್ಲ ಟೀಮ್ ಕಲ್ಲೇಗ ಅಕೇರಿದ ನಮ್ಮ ಪಂಥದ ಸ್ಪರ್ಧಿಲಾದ ವೇದಿಕೆಗೆ ಬೈದಿನ ಚೆತ್ತಿನ ತಂಡದ ಮುಖ್ಯಸ್ಥರ ವೇದಿಕೆ ಜೊತೆ ಒಂದುಲ್ಲೇರು ನಮ್ಮ ಪಿಲಿ ಪರ್ಬ 2023 ಒಂಜಿ ಅರ್ಥಪೂರ್ಣವಾಯಿನ ಅದ್ಭುತ ವೇದಿಕೆದ ಅಕೇರಿದ ತಂಡ ಅದು ವೇದಿಕೆ ಪ್ರದರ್ಶನ ಕೊಡ್ತೇವೆ ಅಂಚಾದ ಈ ತಂಡಗೆ ನಮ್ಮ ತೀರ್ಪುಗಾರ ದಾದ ಬನ್ಬೇರೆಂದು ಕೇನ್ ನಂಚಿತ್ತಿನ ಹೊರತು ಸುರೂಕಾದ ನಮ್ಮ ಕದ್ರಿ ನವನೀತ ಶೆಟ್ಟನಂತೂ ಸುರುಮಲ್ತೊಂದುಲ್ಲ ನವನೀತನ್ನ ಟೀಮ್ ಕಲ್ಲೇಗದ ಪ್ರದರ್ಶನದ ಈರ್ತುವಿನ ಮಟ್ಟಿಗೆ ಈರ್ನ ಅಭಿಪ್ರಾಯ ದುಂಬುದೋಡು ಒಟ್ಟು 15 ತಂಡಲು ಈ ಕೂಟದ ಅಕೇರಿದ ತಂಡ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ದೂರದ ತಂಡ ಪುತ್ತೂರದ ತಂಡ ನಿಖಿಲೆಗೆ ಚೀಟಿ ತೆಪ್ಪುನಾಗ 15ನೇ ನಂಬರ್ ಬೈದಂಡು ಲಟ್ಟೆ ತುಂಬೊಂದು ಬೈದಿನ ಪೊರ್ಲಾತಂಡು ಆ ಲಟ್ಟೆಲ ತಲಕೆದ ಲಟ್ಟೆ ಬೆದಿರಿದ ಲಟ್ಟೆ ಹೊರ ತೋಜಲಣ್ಣ ಶೋಕುಂಡು ಲಟ್ಟೆ ಬಾರಿ ಪೊರ್ಲಿತ್ತಂಡು ಆ ಲಟ್ಟೆಡೆ ನಿಜವಾದ ಗ್ರಿಪ್ ಉಂಡು ದುಂಬುದ ಕಾಲಡೆ ಈ ಪಿಲಿವೇಷಗ್ಲ ತಾಲೀಮುಗ್ಲ ವ್ಯಾಯಾಮ ಶಾಲೆಗ್ಲ ಸಂಬಂಧ ಉಂಡು ಗ್ರಿಪ್ ಬೋರ್ಡು ದುಂಬು ಲಡೈದ ಕಲಟ್ಟು ವಾನಂನೆಡು ಲಡೈ ಮಲ್ತೊಂದಿತ್ತೇರೆಂದು ಬಂಡ ನೆಲಕ್ಕೆ நெய் மொழி பாடுது நெய் மொழித்த மித்து நெல்லி பாடுது நெல்லித மித்து ಕುಂಟು ಪಾಡ್ದು ಐತ ಮಿತ್ತು ಉಂತುದು ಉಡ್ರೆ ಅಭ್ಯಾಸ ಮಲ್ತೊಂದಿತ್ತೇರಿಗೆ ಮಲ್ಲ ಇದ್ದಾಗ ಗ್ರಿಪ್ ಬೋರ್ಡ್ ಅದು ಅಂಚೆನೆ ಪಿಲಿವೇಶದ ಕೆಲೆಗೆ ಆ ಲಟ್ಟೆಡ್ ಒಂಜಿ ಗ್ರಿಪ್ ಬೋರ್ಡ್ ಪನ್ಪಿನ ಉದ್ದೇಶದ ತಲಕೆ ಕಟ್ಟದು ಒಂಜಿ ಸಾಂಪ್ರದಾಯಿಕ ಶೈಲಿದ ಲಟ್ಟೆ ಎಡ್ಡೆ ಆತಂಡ ಮುಂದು ಸ್ಪರ್ಧೆ ಐನೇಡ್ದ ಹತ್ರ ಸ್ಪರ್ಧೆಗೆ ಬರ್ಪಿನ ತಂಡದ ಕುಲು ಸ್ಪರ್ಧಾ ನಿಯಮನ ಪಾಲನೆ ಮಲ್ತಂಡ ನಿಖಿಲೆಗೆ ಗೆಂದುನ ಅವಕಾಶ ಜಾಸ್ತಿ 15 ತಂಡಲ ಎಂಕುಲು ಸುರುತ್ತ ಇನಾಮು ಗೆಂದೋಡು ಐಕೆ ಎಂಚಿನ ನಿಬಂಧನೆಲುಂಡು ಐಕೆ ಗಮನ ಕೊರ್ಪೇರು ನೆಟ್ಟು ಎಂಕುಲು ಸೂಚನೆ ಮಲ್ತಿ ನೆಟ್ಟು ಒಂಜಿ ಅಂಶ ಒಂದು ತಂಡದಲ್ಲಿ ಒಂದು ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಒಂದು ತಂಡದಲ್ಲಿ ಒಂದು ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಒಟ್ಟು 15 ಪಿಲಿಕುಲು ಪೋಡು ಐಟು ಒಂಜಿ ಕಪ್ಪು ಪಿಲಿ ಬೊಕ್ಕೊಂಜಿ ಪರ್ಬದ ಪಿಲಿಯಿಂದ ಪ್ರತ್ಯೇಕವಾದ ಉಂಡು ಪರ್ಬದ ಪಿಲಿ ಐಕೆ ಕಪ್ಪು ಪಿಲಿಕ್ಕೆ ಬೇತನೇ ಬಹುಮಾನ ಉಂಡು ಪರ್ಬದ ಪಿಲಿಕ್ಕೆ ಬೇತನೇ ಬಹುಮಾನ ಉಂಡು ಅಂಚಾದ ಪರ್ಬದ ಪಿಲಿಕ್ಕೆ ಬೇತನೇ ಪಿಲಿ ಬ್ಲ್ಯಾಕ್ ಟೈಗರ್ ಬುಡ್ದೆ ಜಪ್ಪೋಡು ಈ ಬಗ್ಗೆ ಗಮನ ದೀವೋಡು ಕಿನ್ನಿ ಪಿಲಿ ಹೊರ ಲಕ್ಲೆ ಅಮ್ಮ ಹೊರ ತಾಟಿ ಬೊಟ್ಲೆ ಮಾತೇರ್ಲ ಚಕ್ರವ್ಯೂಹಗ ಅಭಿಮನ್ಯು ಪೊಗ್ಗಿ ಲೆಕ್ಕ ಈತ್ ಮಲ್ಲ ಮಲ್ಲ ಮಂಡೆ ಪಿಲಿಕ್ಲೆನ ನಡುಟ್ಟು ಈ ಒಂಜಿ ಪಿಟ್ಟಿ ಪಿಲಿ ರೈಸ್ ನನ್ನ ಆ ಇಡೀ ಟೀಮುಡು ಲಕ್ಕದ ತೋಜು ನಂಚಿನ ಪಿಲಿ ಈ ಪಿಲಿಕ್ಕೆ ಪಲ್ಟಿ ಪಾಡ್ರೆಲ್ಲ ಗೊತ್ತುಂಡು ತಾಲೀಮುದ ಪೆಟ್ಟು ಮಟ್ಟು ಗುಟ್ಟು ಮುಂದೆಲ್ಲ ಎಲ್ಯ ಪ್ರಾಯಡಿ ಬಾಲೆ ಕಲ್ತದಿಂದ ಪೊರ್ಲಾತನಣ್ಣ ಅಕೇರಿದ ಪಿರಮಿಡ್ ಎಡ್ಡೆತ್ತಿನ ಸೂಪರ್ ಸೊಲ್ಮೇಲು ಕದ್ರಿ ಕಂಬಳ ಗೊತ್ತು ನವನೀತ್ ಶೆಟ್ರಿಗೆ ನನದುಂಬದ ತೀರ್ಪುಗಾರಿಕೆದ ಉನ್ನತ ಪೀಠದ ಉಪ್ಪನಂಚೆತ್ತಿನ ನಮ್ಮ ನನ್ನೂರಿ ತೀರ್ಪುಗಾರರು ಕೆ ಪೇಜ್ ಅವರು ಈರ್ನ ಅಭಿಪ್ರಾಯನ ಸೇರಿದಿನ ಮಾತೇನು ದುಂಬದಕ್ಕೆ ದೀಬೋಡು ಬಂದು ಇಡಕ್ಕೇನೊಂದಿಲ್ಲ ಹೌದು ಬಾರಿ ಪುರ್ಲುದ ಒಂಜಿ ಕೂಟ ಈ ಒಂಜಿ ವಿಷಯಕ್ಕೇನು ಈ ಕಲ್ಲೇಗಾಡು ನಿಖಲ್ನ ಮಾತ್ರನೇ ಬೇತ ಟೀಮ್ ಉಂಡ ರಡ್ಡುಂಡ ಎಂಗಳು ಪತ್ತರೊಂದುತ್ತ ಅವು ಒಂಜುಂಡ ರಡ್ಡುಂಡ ಅಂದು ಪಂಡ ಸರಿ ಗೊತ್ತಾನೆ ಅವು ಕುಡೊಂಜಿ ಟೀಮುಲ್ಲ ಯಾನ ತೂತೆ ನಿಖಲ್ ಗೊಬ್ಬಲ್ಲ ತೂತೆ ಸರಿ ನನ್ನೊಂದು ಅದಂದು ಕೇಂಡ ನಡ್ಡೆಟ್ಟು 7 ಪೌಲನ್ನು ತೆತ್ತೊಂದು ಪೋಯಿನ ಚಿತ್ರಕೂಟ ಅಂದು ನಡೆಟ್ ಸರ್ಕಿಲ್ ಡತ್ ನಡೆಟ್ 7 ಪೌಲೋಡು ಗೊಬ್ಬಿನ ಚಿತ್ರಕೂಟ ನಿಕಲ ಬಾರಿ ಪುರ್ಲುದ ಕೂಟ ಒಂದು ಸೂಪರ್ ಆತನ ಚೋಕ್ ಆತನವು
అంటే ನಾನು ಬಕ್ಕೊಂದು ಅದಂದ್ಕೊಂಡೆ ಕಸರತ್ತುಲು ಅದ್ಭುತವಾದತ್ತೆ ಮಾತ ಕಸರತ್ತುಲ ಬಾರಿ ಸೋಕುಡು ಇಟ್లా ಬ್ಲ್ಯಾಕ್ ಟೈಗರ್ಸ್ ನವನಿ చెట్టు పనిలకనే ಒಂಜಿ ಬೋಡುತ್ತು ರಡ್ಡು ಇತ್ತು ಆ ರಡ್ಡು ಬ್ಲ್ಯಾಕ್ ಟೈಗರ್ಸ್ಲ ಎಡ್ಡ ಎನರ್ಜೆಟಿಕ್ ಆದ್ ಬಾರಿ ಪೊರ್ಲುದ ಅಗಲ್ನ ಗೊಬ್ಬರ ಇರುವೇರ್ನಲ್ಲ ಕಪ್ಪು ಬುಲಿತ ರಡ್ಡೆ ಇತ್ತಲ್ಲ ಬೊಕ್ಕ ಕಿನ್ನಿ ಬಿಲಿ ಅಂತ ಪಂಡ್ರೆ ಅಜ್ಜಿ ಬಾಲ ಇರ್ ಬಾರಿ ಪೊರ್ಲು ಮಲ್ತಾರ ಮಗ ಬಾರಿ ಪೊರ್ಲು ಅಂದ್ರೆ ಬಾರಿ ಪೊರ್ಲು ಅವೇ ಬಾರಿ ಸೋಕದ ಅವೊಂಜಿ ಈರಿನ ಸ್ಟೈಲೇ ಬೇತೆ ಆ ಮಲ್ಲ ಪಿಲ್ಲಿನಲ್ಲಿ ಪುನಕ್ಕಿಲ್ಲ ಎಲ್ಲಿ ಪಿಲ್ಲಿನಲ್ಲಿ ಪುನಕ್ಕಿಲ್ಲ ಸ್ಟೈಲೇ ಬೇತೆ ದಾದಿಗೆ ಪುದಾರ ಅನುರಾಗ್ ಶೈಲು ಎತ್ತನೇ ಕ್ಲಾಸಿಗೆ 5 kg 5ನೇ ಕ್ಲಾಸ್ ಹುಡುಗಿ ಶೈಲು 5ನೇ ಕ್ಲಾಸ್ ಹುಡುಗಿ ಬರ್ಲಾತ ಸೂಪರ್ ಅದನವೇ ಬೊಕ್ಕ ನನ್ನ ಒಂಜಿ ಮಂಡೆ ಖುಷಿ ಅಣ್ಣಿಂಗ್ ಮಾತೆರ್ಲ ಬೊಲ್ತು ಮಂಡೆ ಪಾಡೋದು ಮತ್ತೆ ಎಲ್ಲೋ ಇಶ್ ಮಂಡೆ ಎಲ್ಲ ಒಂದು ಫಸ್ಟ್ ಬೈದೀನಿ ಅತ್ತ ಮಂಡೆ ಅತ್ತ ಟೊಪ್ಪಿ ಸಾರಿ ಟೊಪ್ಪಿ ಉಂಡದೆ ಸಾಧಾರಣವಾದ ಬೊಲ್ದು ಗರಿಣೆ ಪಾಡೋದು ಬರ್ಪಾರೆ ಇಂದು ಎಲ್ಲೋ ಇಶದ ಒಂದೇ ಮಂಜಲ್ ಮಿಕ್ಸ್ ಆಯ್ನ ಚಿತ್ರ ಗರಿ ಒಂದು ಅಪರೂಪ ಒಂದು ಅವೇನು ಎಂಚ ಕನೊಲಿ ಬಂದು ಅವೆಲ್ಲ ತೋಜದು ಕೊಡ್ತಾರೆ ಅವುಲ ಒಂಜಿ ಬಾರಿ ಸೋಕದ ಒಂದು ಪನೊಲಿ ಬೊಕ್ಕ ನಾನೊಂಜಿ ಮೂಲು ನಮ್ಮ ತಾಸೆ ಬೊಕ್ಕ ಟ್ರಂಪಿಟ್ ಬೊಕ್ಕ ಒಂದು ತಾಸೆ ಡೋಲ್ ಬೊಕ್ಕ ಟ್ರಂಪಿಟ್ ಇಂದೆ ಅನುರಾಗ್ ನಿತೇಶ್ ನಂಗೆ ಮುಲ್ಪ ಟ್ರಂಪಿಟ್ ಬೈತೀನಿ ಸೆಕ್ಸಫೋನ್ ಬೈತೀನಿ ಐದು ಬೊಕ್ಕ ಕ್ಲಾರಿನೆಟ್ ಇರ್ತೀನಿ ಬೊಕ್ಕ ಫ್ಲೂಟ್ ಮಕ್ಕಳು ಸುರೂಟ್ ಎಂಟ್ರಿಗೆ ಒಂಜಿ ಫ್ಲೂಟ್ ಕೊರಿಯರ್ ಹಾಕಲು ಬಾರಿ ಪೊರ್ಲುತ್ತಲು ಬಾರಿ ಸೋಕುದ ಫ್ಲೂಟ್ ದೇಪಂಡ ಅಕ್ಕಲು ಎಡ್ಡೆ ಮಲ್ತೇನೆ ತೋಜ ಹೊಡೆ ನಮ್ಮ ಫ್ಲೂಟು ಅವಕ್ಕೆ ವಿಶೇಷವಾದ ಗಮನ ಹರಿಸದೆ ಅವೇನು ಎದುರು ಕಾಣದೇರಿ ಒಟ್ಟು ಪನ್ಪುಣದಂಡ ಆ ಬಾಣ ನಿಜವಾದಲ್ಲ ನಿಜಾಲ್ ಬಾಣ ಹತ್ತವು ದಾದಂದು ಕೆಂಡ ಲಟ್ಟಿನ ಒಂಚ ಬೀಜ ಅವನ ನಮ್ಮನೆಡೆ ಒಂದು ಬೀಜ ಅದೇರಿ ಅವಲ ಎಡ್ಡೆ ಒಂಜಿ ಪ್ರಯತ್ನ ಒಟ್ಟು ದಾದ ಪನ್ಪುಣದ ಬಂಡ ಕಲ್ಲೆಗದ ಪುತ್ತೂರದ ಮಾಲಿಂಗೇಶ್ವರ ದೇವರನ್ನ ಆಶೀರ್ವಾದ ಉಂಟು ನಿಕ್ಲೆಗೆ ಬಾರಿ ಪೊರ್ಲುದ ಟೀಮ್ ಮಗ ಸೂಪರ್ ಸೋಕಾತ ನವೇ ಸೊಲ್ಮೇಲು ಕೆ ಪೈಸವರ್ ಇರಿಗೆ ಅಂಚನೆ ಅಕೇರಿದ ತಂಡಗ ಮಾನಾದಿಗೆನ ಸಲ್ಲಿಕೆ ಮಲ್ಪನಂಚೆತ್ತಿನ ಹೊರತು ಈ ಹೊರತುಕು ವೇದಿಕೆಗೆ ನಮ್ಮ ಗಣ್ಯರನ್ನ ಲೆಪ್ಪನಂಚೆತ್ತಿನ ಹೊರತು ಅನುರಾಗ್ ತುಂಬುಗ ನೋಡು ಆಯ್ತಾ ಒಟ್ಟಿಗೆ ಈ ಪೊರ್ತುಡು ಈ ಒಂಜಿ ಮಂಡ್ಯದ ಬಗ್ಗೆ ನೆನವರಿಕೆ ನಮ್ಮ ತೀರ್ಪುಗಾರರು ಭಟ್ರು ಐತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ಪನೋಡು ಅಕೇರಿದ ತಂಡಂದು ಅಂಚ ಇರ್ನ ಒಂಜಿ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಭಾರಿ ಸೋಕುದ ತಂಡ ಅಂತ ಪಂಡ್ರೆ ಬಯಕೋಯಾನ ಬೊಕ್ಕ ಪೇಜಾವರ ಪಂಡ್ಲೆಕ್ಕನೆ ಬೈದಿನ ಎಂಟ್ರಿ ಬಾರಿ ಪುರ್ಲುಂಡು ಫ್ಲೂಟು ಕಣತದ್ದು ಮಲ್ದಿನ ಬಾರಿ ಪುರ್ಲಾತುಂಡು ಆಯ್ತು ಬೊಕ್ಕ ತಾಸೆ ಡೋಲು ಕ್ಲಾರಿನೆಟ್ ಪೂರ ಬಾರಿ ಪುರ್ಲುಡು ಮೂಡ್ದು ಬೈದಂಡು ಬೊಕ್ಕ ಪೌಲ ಕುಣಿತ ನಿಕಲ್ನ ಬಾರಿ ಸೋಕು ಬೈದಂಡು ನಲಿಕೆ ಪೌಲ ಕುಣಿತ ಬಾರಿ ಸೋಕುಡು ಬೈದಂಡು ನಲಿಕೆ ಬಂದ್ರೆ ನಲಿಕೆ ಬಾರಿ ಸೋಕುದು ಪ್ರತಿಯೊಂದು ಫೀಲ್ಡ್ ಬಾರಿ ಲಾಗಿ ಬೈದಂಡು ಮರಿಪಿಲಿ ಅಂತೂ ಅಕ್ಲು ಇರುವೇರು ಪಂಡ್ಲೆಕ್ಕನೆ ಸೂಪರ್ ಆತಂಡು ದಾಲ ಪಾತೆರ ಗೆಜ್ಜಿ ಅಂತೂ ಮಾತ ವಿಷಯ ಉಡ್ಲ ಬಾರಿ ಪುರ್ಲುಡು ಮಲ್ತಾರೆ ಸೊಲ್ಮೇಲು ವೆಂಕಟೇಶ್ ಭಟ್ರೆಗೆ ಅಂಚನೆ ಮಂಡ್ಯದ ನೆನವರಿಕೆ ಮನ್ಪುನಾಗ ನೆತ್ತ ವಿಷಯ ಪಾತ್ರರು ಮಂಜಲದ ಮಂಡೆ ಮೂಲುಂಡು ಬೊಲ್ಲದ ಮಂಡೆ ಅಂಚನೆ ಸುಮಾರು ಮಂಡೆ ತೂಪ ಈ ಫರ್ರು ಒತ್ತುಡು ಬಂದಾಗ ಪಿದೇರು ತರ್ಪಾಡ ಬಾರಿ ಬಂಗದ ಬೇಲೆ ಅಂಚ ಅದು ಅವನ್ ತರ್ಪಾವನ್ ಒಂದಾನಾಗ ಕೇಸರಿ ಟ್ರೇಡಿಂಗ್ ಕುಡ್ಲ ಪನ್ನೊಂಜಿನ ಸಂಸ್ಥೆ ಉಂಡು ಇನಿಕ್ ಮಸ್ತ್ ಪಿಲಿಕಲ್ನ ಮಂಡೆ ರೈಸ್ ಒಂದು ಉಪ್ಪು ನಕಲ್ನ ಒಂಜಿ ಊತಲಿ ಕೆಡದವರ ಶ್ರೀಕಾಂತ ಅಬುದಾಬಿ ಅಂಚನೆ ಇಡೀ ತಂಡಕ್ಕೆ ಸ್ವಲ್ಪ ಸಂದಾಯ್ತ ಮಂತಂದು ವೇದಿಕೆಗೆ ನಮ್ಮ ಬಿನ್ನಿರನ್ನು ಎದುಕೊಂದಿಲ್ಲ ಒಂಜಿ ಶ್ರೀಯುತ ಪ್ರದೀಪ್ ಕಲ್ಕೂರು ನಮ್ಮೊಟ್ಟಿಗೆ ಮಸ್ತ್ ವೇದಿಕೆಗೆ ನಮ್ಮೊಟ್ಟಿಗೆ ನಂಗೆ ಸಹಕಾರನ ಕೊಡ್ದು ನಮ್ಮ ಸಂಸ್ಕೃತಿ ಆದುಪ್ಪ ನಮ್ಮ ಕಲೆ ಆದುಪ್ಪ ನಮ್ಮ ಆಚಾರ ವಿಚಾರ ದುಂಬುದಿ ಒಂದು ಬೆನ್ನಿ ಬೆಂತಿನ ಚಿಂತನ ಮೇಲಿನ ವೇದಿಕೆಗೆ ಎದುಕೊಂದಿಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ನನ್ನಾತ್ ಬಿನ್ನರಿ ವೇದಿಕೆ ಸೇರಲ್ಲರು ವೇದಿಕೆಗೆ ಶ್ರೀಯುತ ಪ್ರಶಾಂತ್ ಪೈ ಮೇರಿನ ಎದುಕೊಂದಿಲ್ಲ ಅವೇ ರೀತಿ ಶ್ರೀಯುತ ಪ್ರದೀಪ್ ಕುಮಾರ್ ಕಲ್ಕೂರು ವೇದಿಕೆ ಎದುಕೊಂದಿಲ್ಲ ಮಂಜೇಶ್ವರ ದೇವಸ್ಥಾನದ ಟ್ರಸ್ಟಿ ಎನ್ನಿನ ಶ್ರೀಯುತ ಪ್ರಶಾಂತ್ ಪೈಕ್ಲೇನಿ ಈ ವೇದಿಕೆಗೆ ಬಾರಿ ಗೌರವಪೂರ್ವಕ ಎದುಗೊಂದಿಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ವಿಜಯವಾಣಿದ ಹರೀಶ್ ರೈಕುಲುಲ್ಲರು ಪತ್ರಕರ್ತದ ಸಂಘನ ಮುನ್ನಡೆಸಾದ ಪೋಪನಂಚಿನ ಒಂಜಿ ಮಲ್ಲ ಪತ್ರಕರ್ತರ ನಮ್ಮೊಟ್ಟಿಗೆ ವೇದಿಕೆಗೆ ಎದುಕೊಂದಿಲ್ಲ ಶ್ರೀಯುತ ಹರೀಶ್ ರೈ ವಿಜಯವಾಣಿದ ಮತದ ವೇದಿಕೆಗೆ ಎಂಗಳೊಟ್ಟಿಗೆ ಸೇರೋಡು ಅಂಚನೆ ಕುಳ್ಳದ ಪುಗಾರ್ತದ ಆಡಿಟರ್ ಆಯ್ನಂಚಿನ ಶ್ರೀಯುತ ಗೌತಮ್ ಪೈ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪೊರ್ತುಡು ವೇದಿಕೆಗೆ ಎದುಕೊಂದಿಲ್ಲ ಸಿಎ ನಕಲ್ನ ಸಂಘನ ಮುನ್ನಡೆಸಾದಂಚಿನ ವ್ಯಕ್ತಿ ಅರೇನೆ ಈ ಪೊರ್ತುಡು ವೇದಿಕೆ ಎದುಕೊಂಡು ನಮ್ಮ ಈ ಇಡೀ ಕೂಟನ ಉಂಡು ಮಂತಿಂಚಿನ
ಅದರ ಮಾರ್ಗದರ್ಶನ ನಡಪನು ನಮ್ಮ ಶಾಸಕರು ನಮ್ಮೊಟ್ಟಿಗುಳ್ಳರು ಐದು ಒಟ್ಟಿಗೆ ನಮ್ಮ ಮೌಕ್ಯದ ಸಂಸದರನ್ನ ಆಗಮನ ಆತನ ಕಾರ್ಯಕ್ರಮಕ್ಕೆ ಅರೆಗ್ಲ ಮೌಕ್ಯದ ಸ್ವಾಗತನ ಕೋರುವುದಿಲ್ಲ ಮಾತನ್ನ ಕೈಟಾಡಿಡರನ್ನು ಕಾರ್ಯಕ್ರಮಕ್ಕೆ ಸ್ವಾಗತ ಮಂತಂದು ವೇದಿಕೆಗೆ ಶಾಸಕರನ್ನು ಎದುಕೊಂದಿಲ್ಲ ಶ್ರೀಯುತ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಶ್ರೀ ಗಿರಿಧರ ಶೆಟ್ಟಿ ಅವೇ ರೀತಿ ಶ್ರೀ ದಿವಾಕರ್ ಪಾಂಡೇಶ್ವರ ಮಗುಲ್ಲ ಈ ಪೊರ್ತುಡು ವೇದಿಕೆಗೆ ಬರ್ತದೆ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಮಕ್ಕಳಿಗೆ ಸೊಲ್ಮೆ ಸಂದಾಯಿತ ಮಲ್ಪಡು ಅಕ್ಲೆಗೆ ಮಾನಂದಿಗೆ ಮಲ್ಪಡು ನಿಗಳ ವಿನಂತಿ ಮಂತಂದಿಲ್ಲ ವೇದವ್ಯಾಸ್ ಕಾಮತ್ ವೇದಣ್ಣ ಸ್ಟೇಜ್ ಬರೋಡವ್ರ ಟೀಮ್ ಕಲ್ಲೇಗ ಟೈಗರ್ಸ್ ಮಕ್ಕಳಿಗೆ ಹೊರತುಕು ಶಾಲದ ಗೌರವ ಅಕೇರಿದ ತಂಡ ಅದು ವೇದಿಕೆ ಬೈದಿನ ಚಿತ್ತಿನ ಮಾತ ಪಿಲಿಕ್ಲೇಗ್ಲ ಶಾಲದ ಗೌರವದೊಟ್ಟಿಗೆ ಮಾನದಿಗೆ ಸಲ್ಲಿಕೆ ಮಲ್ಪನ ಚಿತ್ತನ ಪಡ್ತು ಪ್ರದೀಪ್ ಕುಮಾರ್ ಕಲ್ಕೂರ ಅಂಚನೆ ಮಾತ ಗಣ್ಯರ ಜೊತೆ ಆದತ್ತೊಂದು ಶಾಲದ ಗೌರವವನ್ನು ಸಲ್ಲಿಕೆ ಮನ್ಪಡ ಬಂದಕ್ಕೆ ಏನೊಂದಲ್ಲ ಆಯ್ತೊಟ್ಟಿಗೆ ತುಳು ಬೆಳ್ಳಿತೆರೆಯ ಸುವರ್ಣಯಾನ ತಮ್ಮ ಲಕ್ಷ್ಮಣ ಮೇರು ಬರೆತನ ಅಂಚೆತ್ತಿನ ತುಳು ಚಿತ್ರರಂಗದ ಕವಿತಾಯನ ಅಂಚೆತ್ತಿನ ಪೊರ್ಲಗಂಟದ ಒಂಜಿ ಪುಸ್ತಕನ ನೆಂಪುದ ಕಾಣಿಕೆದ ಹೊರಟು ಈ ಲೇಸಿಡು ಕೊರೊಂದುಲ್ಲ ನಮ್ಮ ತುಳು ಚಿತ್ರರಂಗ ಕೋಸ್ಟಲ್ ಒಡ್ಡದ ಸಂಪೂರ್ಣ ಸಮಗ್ರವಾದ ಚೆತ್ತಿನ ಮಾಹಿತಿ ಉಪನಂಚೆತ್ತಿನ ಒಂಜೆ ಪುಸ್ತಕ ಅನ್ನಪನಲ್ಲಿ ನೀನು ನೆಂಪುದ ಕಾಣಿಕೆದ ಹೊರಟು ಈ ವೇದಿಕೆ ಕೊರೊಂದುಲ್ಲ ಐತೊಟ್ಟಿಗೆ ನಮ್ಮ ಈ ಪಿಲಿ ಪರ್ಬದ ರುವರ್ಲ ಅದು ಪುನಂಚೆತ್ತಿನ ಶ್ರೀ ಡಿ ವೇದವ್ಯಾಸ್ ಕಾಮತ್ರಲ ಜೊತೆ ಅವಡು ಅಂಚನೆ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಮಾತೆರೆಗ್ಲ ಗೌರವ ಸಲ್ಲಿಕೆ ಮನ್ಪಡ ಬಂದು ವಿನಂತಿ ಮಲ್ತೊಂದುಲ್ಲ ಅಂಚನೆ ಈ ಕೂಟಾಗೆ ಮಸ್ತ್ ಮಲ್ಲ ಸಂಸ್ಥೆಗಳ ಸಹಕಾರ ಕೊಡ್ತು ಐಟ್ SKS ಇನ್ಫ್ರಾ ಪ್ರಾಜೆಕ್ಟ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಮಲ್ತೊಂದುಲ್ಲ DBS ಟ್ರೇಡ್ ಲಿಂಕ್ ಅಂಡ್ ಅಡ್ವೈಸರ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಅರ್ಕಾ ಫಾರ್ಮಾ ಲ್ಯಾಬ್ಸ್ ಲಿಮಿಟೆಡ್ ಮಕ್ಕಳಿಗೆ ಸೊಲ್ಮ ಸಂದಾಯಿತ ಮಲ್ತೊಂದು ಈತ ಮಾತ್ರ ತಂದೆ ಕೂಡ್ಲದ ಪುಗರ್ತಿಲ ಸಂಸ್ಥೆಲ ಏನಂಚಿನ ONGS ಅದುಪಡು MRPL ಅದುಪಡು ನಂದಿನಿ ಅದುಪಡು ಅತನ ಮೇರಿಯನ್ ಪ್ರಾಜೆಕ್ಟ್ಸ್ ಅದುಪಡು ಅತನ ಗೋಲ್ಡ್ ಫಿಂಚ್ ಅದುಪಡು ಇಂಚಿನ ಸುಮಾರು ಸಂಸ್ಥೆలు ಒಟ್ಟು ಉಂಟುದು ಈ ಒಂಜಿ ಕಾರ್ಯಕ್ರಮನ ಈತ್ ಮಟ್ಟಡು ಈತ್ ಒಂಜಿ ಯಶಸ್ವಿಯಾದ ನಡಪಾಯರ ಆಕಲ ಸಹಕಾರ ಉಂಡು ಅಕ್ಲೆಗ್ಲ ಸೊಲ್ಮ ಸಂದಾಯಿತ ಮಲ್ತೊಂದು ಅಕೇರಿಗಾನಾಗ ನನ್ನ ಒಂತ ಪೊರ್ತುಡು 2023 ಇಸವೀಡು ಇತಿಹಾಸದ ಬರಪುನಂಚಿನ ತಂಡ ಕುಡ್ಲದ ಈ ಪೊರ್ಲುದ ಪಿಲಿ ಪರ್ಬಡ್ ಮೆನ್ಕದ ರೈಸದ ದುಂಬಗೆ ಬರ್ಪುನಂಚಿನ ತಂಡಲಿಗೆ ಮಾದರಿ ಆಪುನಂಚಿನ ತಂಡವು ಒಂದು ನನ್ನ ಒಂತೆ ಪೊರ್ತುಡು ತೂರಲ್ಲ ಅಂಡ್ ಐದು ದುಂಬು ನಮ್ಮ ತೀರ್ಪುಗಾರರ ಜೋರ್ದು ತಾಟಿ ಬಡ್ದ ಬನ್ನಗ ಇನಾಮಗೆ ಎಂದನ ಒಂಜಿ ಆತ ತಂಡಲು ಖುಷಿಡು ಪೋಪ ಅಂಡ್ ಐದು ಜಾಸ್ತಿ ತಂಡಲು ಅಕ್ಲಿಗೆ ನೆರೆದು ಬೋಪೇರು ಅಂಚಾದು ಆ ಜವಾಬ್ದಾರಿನ ವಹಿಸೋರು ಉಂದಾಂಡ ಅಕುಲು ಅಲ್ಪ ಕುಲ್ಲೋಡು ಉಂದಾಂಡ ಈತ ಪೊರ್ತು ಐಕೆ ನಿಜವಾಯಿ ನಂಚಿನ ಒಂಜಿ ಧೈರ್ಯ ಬೋಡು ಐತ ಒಟ್ಟಿಗೆ ಅಕಲ ಒಂಜಿ ಕಲೆಲ ಐಕೆ ಕಾರಣ ಅಕಲು ಪಾರ್ದು ನಂಚಿನ ಭದ್ರ ಬುನಾದಿಲ ಐಕೆ ಕಾರಣ ಅಂಚಾದು ಅಕ್ಲಿಗೆ ಹೊರ ಜೋರ್ದ ಕೈ ತಾಟಿ ಬಾರ್ದು ನಮ್ಮ ದೇರಲ್ಲ ಒಂದು ಈತ ಪೊರ್ತು ಕುಲ್ಲರೆ ಅಕಲು ಆತ ಪೊರ್ತು ಕುಲ್ದು ಪ್ರತಿಯೊಂಜಿ ಪೀಡಿತ ತಂಡಲ್ಲ ತೂತೇರು ಐತ ಒಟ್ಟಿಗೆ ಬೈದಿನ 15 ತಂಡಲ ಗೆಂದರ ಬೈದಿನ ತಂಡ ಅಂಚಾದು ಮಾತಿರ್ಲ ಅಕಲ್ನ ಸಾಮರ್ಥ್ಯ ತುಂಡ ಆತ ಒಂಜಿ ಕಾರ್ಯಕ್ರಮ ವೇದಿಕೆ ಕೊಡ್ತಾರೆ ಕುಡಂಜಿ ಜೋರ್ದ ತಾಟಿ ಬರೋಡು ಕುಡ್ಲ ಪ್ರತಿಷ್ಠಾನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇಡೀ ಕುಡ್ಲದ ಸಂಸ್ಕೃತಿ ದೆರ್ತು ಪತ್ತು ನಂಚಿನ ಒಂಜಿ ಪ್ರತಿಷ್ಠಾನ ಐಕೂರ ಜೋರ್ದ ತಾಟಿ ನೆಟ್ಟೆ ಜಾತ್ಯತೀತವಾದ ಧರ್ಮಾತೀತವಾದ ಬೆನ್ಪುನಂಚಿನ ಮಸ್ತ್ ಜನ ಯುವಕರನ್ನ ತಂಡ ಉಂಡು ಅಕಲು ರಾತ್ರಿ ಬಗೆಯಲ್ಲಿ ಈ ಕಾರ್ಯಕ್ರಮ ಮಾತ್ರ ತಂದೆ ಪ್ರತಿ ಕಾರ್ಯಕ್ರಮಗಳ ಬೆನೊಂದಿಪ್ಪರು ನಿಸ್ವಾರ್ಥವಾದ ಸೇವೆಯನ್ನು ಸಲ್ಲಿಸ ಒಂದು ಅಕ್ಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಇಡೀ ಕುಡ್ಲದ ನಮ್ಮ ಮಾತ ನಿಖಿಲೆಗೊರ ಜೋರ್ದ ತಾಟಿ ಬಾರ್ದು ಅವನಿಗೆ ಈತ್ ಪೊರ್ತು ನೆಟ್ಟು ನಮ್ಮೊಟ್ಟಿಗೆ ಕುಲ್ದರು ನಿಖಿಲೆಗೆ ಜೋರ್ದ ತಾಟಿ ಬೊಕೊಂಜಿ ಮಾಧ್ಯಮದ ಮಿತ್ರರಿಗ್ಲ ಬೊಕೊಂಜಿ ನಮ್ಮ ಆರಕ್ಷಕ ವರ್ಗದಕ್ಲೆಗೆ ಮಾಧ್ಯಮದ ಮಿತ್ರನಕ್ಲೆಗೆ ಜೋರ್ದ ತಾಟಿ ಈ ಕಾರ್ಯಕ್ರಮದ ಬಗ್ಗೆ ಊರೊರ್ಮೆ ನಿಖಲು ಮಸ್ತ್ ಜನಕ್ಕೆ ತೆರಿಪಾದರು ಅಂಚನೆ ಆರಕ್ಷಕ ವರ್ಗದಕ್ಲೆಗ್ಲ ಸೊಲ್ಮೆ ಸಂದಾಯದ ಮಂತೊಂದು ಜಿಲ್ಲಾಧಿಕಾರಿ ಆದಿಪ್ಪಡು ಅತನ ನಮ್ಮ ಪ್ರತಿಯೊರಿಯ ಕಮಿಷನರ್ ಆದಿಪ್ಪಡು ಪೂರ್ವಗಳ ಗೌರವವನ್ನು ಸೂಚಿಸುವ ಒಂದಿಲ್ಲ ಅಕಲ್ನ ಅನುಮತಿಗೋಸ್ಕರ ಟೀಮ್ ಕಲೆಗ ಟೈಗರ್ಸ್ ಪುತ್ತೂರು ಕೂಡ ಜೋರ್ದ ತಾಟಿ ವೇದಿಕೆ ಬುಡ್ದು ಕೊರೊಂದುಲ್ಲ ನಿಕ್ಲೇನ ಸೊಲ್ಮೇಲು ಥ್ಯಾಂಕ್ ಯು ಧನ್ಯವಾದ
ಸ್ವಲ್ಪ ಹಲೋ. ಒಂಜಿ ತಾಸದ ಹಲೋ, ತಂಡದ ಕಲೆ. ಕುಲಿಂಗಲೊಟ್ಟಿಗೆ ಉಂತುಲ್ಯ ಒಂದು ಅಕ್ಷಯ್. 10 ನಿಮಿಷಗೋಸ್ಕರ ಅಕ್ಷಯ್ ಕಲ್ಲೆಗ ಇರ್ನ ಟೀಮ್ ದ ಒಂಜಿ ತಾಸದಕ್ಲೆ ನಿಚ್ಚಿ ಕಡಪುರೋಡು ಒಂಜಿ 5 ನಿಮಿಷ ಬೋಡಿ ಡೇಕಗುಲು ಆಯ್ತಾ. ಒಟ್ಟಿಗೆ ನಮ್ಮ ಊರ್ದ ಸಂಸ್ಕೃತಿ ದಾದಂದು ಪನ್ನಗ ತಾಸದ ಪೆಟ್ಟಿಗೆ ಏನಿ ಪೆಟ್ಟಿಗೆ ಓ ಏತು ದೂರ ಎತ್ತುನಲ್ಲ ಬಲ್ತೊಂದು ಪೋದ ಆ ಪಿಲಿನ್ ತೂಪು ನಂಚಿನ ನಮ್ಮ ಸಂಸ್ಕೃತಿ ನಂಗೆ ಬಾರಿ ಇಷ್ಟ. ಮುಲ್ಪ ಎತ್ತಿನೈಟ್ ರಂಗು ಪಾಡ್ದಿನ ಮಲಮಲ್ಲ ಪಿಲಿಕುಲು ವೇದಿಕೆಗೆ ಬತ್ತ ಆಂಡ ಎಲ್ಲಿಯ ಪಿಲಿಕುಲು ಸುಮಾರು ಉಪ್ಪು ಅಕ್ಲೆಗೆ ಈ ವೇದಿಕೆ ನಿಗುಲು ಕೊರೊಂದುಲ್ಲ. ಈ ವೇದಿಕೆ ಬಾರಿ ಒಂಜಿ ಮಹತ್ವದ ವೇದಿಕೆ. ಆನ್ ಪಿಲಿಕ್ ಅವಕಾಶ ಸಂಪ್ರದಾಯ ಪ್ರಕಾರವಾದ ಏನು ಮಲ್ತೊಂದುಲ್ಲ ದಾಯ ಪುಣ್ಣ ನಲಿಪರ ಬಲ್ಲಿ ನಿಗುಲು ಕೇನೋರು ಆಂಡ ಸಂಪ್ರದಾಯ ಪ್ರಕಾರವಾದ ಈ ವೇದಿಕೆಗೆ ಆನು ಪಿಲಿ ನಿಗುಲು ಎದುಕೊರೊಂದುಲ್ಲ ಅಂಚಾದು ಎಲ್ಲಿಯ ಪಿಲಿಕುಲು ಇತ್ತಂದಾಂಡ ಈ ವೇದಿಕೆ ಕಡಪುಡ್ಲೆ ದಯಪನ್ನಾಗ ಕಾಂಡೇಡ್ದು ಬಯ್ಯ ಮುಟ್ಟ ಸುಮಾರು 15 ಬಲಿಷ್ಠ ತಂಡಲು ಮಲಮಲ್ಲ ಪಿಲಿಕುಲು ಕಾರ್ದೀತಿನಂಚಿನ ವೇದಿಕೆ ಅಂಚಾದು ಅಪದ ಮಾರ್ಗ ಇತ್ತಿನಂಚಿನ ಎಲ್ಲೆಲ್ಲ ಪಿಲಿಕುಲು ಇತ್ತನ ಅಕ್ಲಿನ ವೇದಿಕೆ ಕಡಪುಡಲಿ ಪಿಲಿ ನಲಿಪರ ಆಸೆ ಎತ್ತಿನಂಚಿನ ಆತನ ಪಿಲಿತ ಬಗ್ಗೆ ಬಾರಿ ಒಲವು ದೀತಿನಂಚಿನ ಎಲ್ಲಿಯ ಪಿಲಿಕುಲು ಏತುಲ್ಲನ ವೇದಿಕೆಗೆ ಬಲ ಎಂದು ಒಂಜಿ ಅಕೇರಿದ ನಿಕ್ಲೆಗೊಂಜಿ ಅವಕಾಶ. ಈ ಅವಕಾಶ ತಪ್ಪನಂದಾಣ ನನ್ನ 1 ವರ್ಷ ಕಾಪೋಡು ಅಂಚಾದು ಬಾರಿ ಪೊರ್ಲದ ತಾಸೆ ಬ್ಯಾಂಡ್ ಬಾರಿದ ನಮ್ಮೊಟ್ಟಿಗುಲ್ಲರು ಅವಳು ಒಂಜಿ ನಂಗೆ ಬಾರಿ ಖುಷಿತ ವಿಚಾರ. ನಿಕುಲು ಎಲ್ಲೆಲ್ಲಿಯ ಪಿಲಿಕುಲು ಮಲ್ಲ ಪಿಲಿಕುಲು ಸುಮಾರು ಇಲ್ಲ ಮುಲ್ಪ ಅಂಚಾದಿ ಲೆಪ್ಪ ಹೊಂದಿಚ್ಚ 10 ವರ್ಷದ್ದು ಉಲೈದ ಜೋಕುಲು ಅಮ್ಮ ಅಲ್ಲಜ್ಜಿ 10-15 ವರ್ಷ ಮಲ್ಲಜ್ಜಿ ಬಲೆ ತೊಂದರೆ ಬಲೆ ಬೆಲೆ ಬೆಲೆ ಆನ್ ಜೋಕ್ಲೆಗೆ ಮಾತ್ರ ಅವಕಾಶ. ಹೊರ ಈ ಜೋಕ್ಲೆಗೆ ಜೋರ್ದ ತಾಟಿ ಬರಡು ಪೂರ ಪಿಲಿಕಲೆಗೆ ಅಂಚಿನ ಬೆಲೆನಲ್ಲಿ ಪೇರೆ ಆಸಕ್ತಿನ ನಡು- ಮಣ್ಣು ಜೋಕುಲು ಎಲ್ಲ ಬೇಜಾರು ಮನ್ಪೇರೆಗೆ ಬಲ್ಲಿ ಅವೆಲ್ಲ ನಿಕಲ ವಿನಂತಿ ಮಲ್ತೊಂದಿಲ್ಲ ಅಂಚನೆ ಆನ್ ಜೋಕುಲು ದೇಮಲ್ತ ವೇದಿಕೆ ಬರಡು ಸ್ಟೇಜ್ ಬರಡು ಆಯ್ನಂತ ಬೇಗ ಬರಡು. ನಮ್ಮ ತೀರ್ಪುಗಾರರು ತೀರ್ಪುನು ಅವಳು ಘೋಷಣೆ ಮನ್ಪೇರೆಗೆ ತಯಾರು ಮಲ್ತೊಂದುಲ್ಲೇರು ಅಂಚಾದ್ ಮಾತೆರ್ಲ ಜೊತೆ ಅವಡು ವೇದಿಕೆ ಬರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಎಸ್ ನಿಕ್ಲೆಗೆ ಒಟ್ಟು 20 ನಿಮಿಷ ಅವಕಾಶ ಐಟ್ ಒಂಜಿ ಪರ್ಬದ ಪಿಲಿಲ ಉಪ್ಪುಡವ ಐಕಲ ಮಂಡೆ ಆಡೋದಿಲ್ಲೇರು ನಿಗುಲು ಏತು ಪೊರ್ತು ಬೋಡು ಆತು ಪೊರ್ತು ನಲಿಪುಲೆ ನಮ್ಮ ತಾಸದ ನಿಗುಲಿಗೋಸ್ಕರ ಒಂದುದೇರು ನೆಟ್ಟೆ ಪೂರಾ ಮಲಮಲ್ಲ ಪಿಲಿಕುಲು ಈ ವೇದಿಕೆ ಇಲ್ಲ ಮಕ್ಳಿಗೋರ ಜೋರ್ದ ಕೈತಾಟಿ ಬರುವ ಈ ಜೋಕ್ಲಿಗೆ ದಾಗಂದು ಬಂದಾಗ ಬಾರಿ ಧೈರ್ಯದೀದಿ ಈ ವೇದಿಕೆಗೆ ಬೈದರು ನನಾತ್ ಮಲ್ಲ ವೇದಿಕೆ ನಿಖಿಲ ಜೀವನ ಪ್ರತಿ ಹಂತ ತಿಕ್ಕಡೆ. ಎಸ್ 1 2 3 ಗೋ.
ಬಚ್ಚಣ ಕುಡಂಜಿ ಕೂಡ ಎರೆಗಣ್ಣ ಕುಡಂಜಿ ಬೋಡಿತ್ತು ನನ್ನ ಕೇಳಿ ಕುಡಂಜಿ ಉಂಟು ಪಾಡ್ಗನ ಕುಡಂಜಿ ಪಾಡ್ಲೆ ಪಪ್ಪಮ್ಮನಕುಲು ಅಲ್ತದ್ದು ಬಾಲೆದ ಜೋಕುಲ್ನ ಪಪ್ಪಮ್ಮನಕುಲು ಬಬ್ಬು ಬಾಡೊಂದುಲ್ಲೇರು ಪಾಡ್ಲೆ ಪಾಡ್ಲೆ ಒಂದು 5 ನಿಮಿಷ ಜೋಕುಲಿನ ಸ್ಟೇಜ್ ಕಡ ಹುಡುಗ ಬಚ್ಚಣ ಇಜ್ಜ ಏರೆಗೆ ಮಾತ್ರ ಬಚ್ಚಣ ಕೈ ದೆಪ್ಪಲು ತುಕ ಹಲ್ ತಾಸದರೆಗೆ ಬಚ್ಚದುಪ್ಪ ಈ ಜೋಕ್ಲಿಗೆ ಬಚ್ಚನ್ ಅಕ್ಕಿರಿದ ಕುಡೊಂಜಿ 5 ನಿಮಿಷ ಸರಿ ನಿಗಳು 20 ನಿಮಿಷ ಗೊಬ್ಬದಾರೆ ಒಂದು 5 ನಿಮಿಷ ಅಕ್ಲೆಗರ ಜೋರ್ದ ತಾಟಿ ಬಾಡುತ್ತುಕ ತಾಸದ ಅಕ್ಲೆಗ್ ಅಕ್ಕೇರಿದ ಒಂಜಿ ಅವಕಾಶ ಜೋಕುಲಿಗೆ ನನ್ನೆಲ್ಲ ಜೋಕುಲು ಬರ್ರೆತ್ತನ ಬರೋಲಿ ಓಕೆ ಮಾತಕ್ಕೆ ಇನ್ನು ಬಿಲ್ಲಕ ಜೋರಾದ ಕೈ ತಾಟಿ ಬರ್ಲೆ ಓಕೆ ಮಾತಕ್ಕೆ ಇನ್ನು ಬಿಲ್ಲಕ ಬರಲು ಜೋರಾದ ಜುತ್ತಿನ ಕೈ ತಾಟಿ ಒಂದು ಪಿರಬಲೆ ಪಿರಬಲೆ ಪಿರಬಿರ ಪಿರಬಿರಬಲ ಪಿರಬಿರ ಪಿರಬಿರ ಪಿರಬಲೆ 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 ಪಿರಬಲೆ
ಎತ್ತು ಬಂದ ಒಂಜಿ ತಂಡದೊಟ್ಟಿಗೆ ಬೈದಿನಕುಲು ಸ್ಪರ್ಧೆಗಾದು ಒಂಜಿ ಈತ್ ಪಿಲಿಟ್ ಒಂಜಿ ಪಿಲಿಕ್ ಒಂಜಿ ಜೋರ್ದ ತಾಟಿ ಬರೋಡ ಆ ಪಿಲಿ ಬಲಿ ಬರೋದುಂಡು ಅಂದ ಇಡಬಲ್ಲಿ ಆಯ್ತಾ ಪುದರಿಂಚಿನ ಆ ಪಿಲಿತ್ತ ಉದರ್ದ ನಿಶಾನ್ ಬಾರಿ ಒಂಜಿ ಪೊರ್ಲುದ ಪಿಲಿ ಮೇರ್ನ ಮೆರೆಗೊರ ಜೋರ್ದ ತಾಟಿ ಬರಾಡಿ ಮಾತಾ ಜೋಕುಲ್ಲ ಬಾರಿ ಪೊರ್ಲು ನಲ್ತದಾರೆ ಇಂಥ ಕಾಲಾಡು ಜೋಕುಲು ಇಂಗ್ಲಿಷ್ ಪದ್ಯ ಪಂಪನಂಚಿನ ಸಮಯ ಇಂಗ್ಲಿಷ್ ಪಾತೆ ನಂಚಿನ ಪೊರ್ತುಡು ಈ ಜೋಕುಲು ಪಿಲಿನಲ್ಲಿ ಬೇರೆ ತಯಾರಾದಿಲ್ಲ ಅಂಚಾದ ನಮ್ಮ ಇಡೀ ಕುಡ್ಲದ ಸಂಸ್ಕೃತಿ ನನ್ನಲ್ಲ ಒಂದು 100 ವರ್ಷಕ್ಕೆ ಗಟ್ಟಿ ನಾವು ಮಕ್ಕಳು ಇರ್ತಾವ್ರೆ ಮಕ್ಕಳು ಕೂಡ ಪೂರ ಇಲ್ಲ ಜೋರು ತಾಟಿ ಬರಡು ಬರ್ಪೇನ ವರ್ಷ ಸೀಸನ್ 3 ಪಿಲಿತ ರಂಗನ ಪಾಡ್ದು ಮೇನ್ ತಯಾರು ಮನ್ಪುಗ ಸೀಸನ್ 3 ರೆಡಿ ಅವಡು ಮಾತ ಜೋಕ್ಲೆಗ್ಲ ಸೊಲ್ಮೇಲು ಥ್ಯಾಂಕ್ ಯು ವೇದಿಕೆ ಬಿಡ್ದುಕೊರೊಂದುಲ್ಲ ಧನ್ಯವಾದ ನಿಕಲ ಮಾತೇರ್ಲ ಬರ್ತದೆ ಸೊಲ್ಮೇಲು ಥ್ಯಾಂಕ್ ಯು ವೆರಿ ಮಚ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ನಮ್ಮ ಮಾನ್ಯ ಸಂಸದರ ಮಾರ್ಗದರ್ಶನ ಆಯ್ತು ಒಟ್ಟಿಗೆ ನಮ್ಮ ಶಾಸಕರನ ನೇತೃತ್ವಡು ಆಯ್ತು ಒಟ್ಟಿಗೆ ಇಡೀ ಕುಡ್ಲಡುಪ್ಪುನಂಚಿನ ಪುಗಾರ್ತದ ತಂಡಲಿ ಏತುಂಡ ಅಕಲ್ನ ಮಾತೆನ್ನಲ ಒಂಜಿ ಸಹಕಾರಡು ಇನಿ ಬತ್ತಿನಂಚಿನ 15 ಪಿಲಿಗುಲಾದುಪ್ಪಡು ಅತನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಉಪ್ಪುನಂಚಿನ ಸದಸ್ಯರಾದುಪ್ಪಡು ಮಕ್ಕಳ ಮಾತೆನ್ನಲ ಒಟ್ಟು ಸೇರಿಗೇಡು ಆಪನಂಚಿನ ಒಂಜಿ ಬಾರಿ ಪೊರ್ಲುದ ನಮ್ಮ ಮಾತೆಲ್ಲ ಬತ್ತದ ಕುಲ್ಲದ ತೂಪುನಂಚಿನ ಕಾರ್ಯಕ್ರಮ ಎಕಡೆ ಬಂಡ ತುಂಬೊಂಜಿ ಕಾಲೆತ್ತನು ಪಿಲಿವೇಶ ತೋಡಂದಾಂಡ ಇಲ್ಲಿ ನಮ್ಮ ಬಲಿಬರೋಡೊಂದಿತ್ತು ಇನಿಕ್ ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆ ತೋಯಿನಂಚಿನ ಪುಗಾರ್ತದ ತಂಡಲು ಈ ವೇದಿಕೆಗೆ ಬತ್ತದು ನಿಖಿಲೆಗೆ ಆರಾಮಡ್ ನಿಖಿಲೆಗೆ ತೂಯರ ವ್ಯವಸ್ಥೆ ಮಂತು ನಂಚಿನ ಒಂಜಿ ತಂಡಗುರ ಜೋರ್ದ ತಾಟಿ ಎಕಡೆ ದಿಂಚಿ ಏರ್ ಮಾತ ತಾಟಿ ಬೊಡು
ಕಾರ್ಯಕ್ರಮ ಅಂದು ಪ್ರಚಾರ ಮಾಡ್ತಿದ್ದಾರೆ ಅಂಚಾದು ವೇದಿಕೆಗೆ ಬರ್ತದ್ದು ನಮ್ಮ ಈ ಮಾನಾದಿಗೆನೆ ನಮ್ಮ ಗೌರವ ನಿಖಿಲ್ ಸ್ವೀಕಾರ ಮಾಡ್ಕೊಡೋ ವಿನಂತಿ ಮಾತಂದಿಲ್ಲ. ತುಳುನಾಡು ನ್ಯೂಸ್ ದ ಸತೀಶ್ ಮಲ್ಪೆತ್ತರನ್ನಾಣ ದಯಮಂತದ ವೇದಿಕೆಗೆ ಬರಡು. ತುಳುನಾಡು ನ್ಯೂಸ್ ಇಡೀ ನಮ್ಮ ಲೈವ್ ಅಂಚನೆ ಪ್ರೊಡಕ್ಷನ್ ತೂವೊಂದಿನ ಅಂಚಿನ ತಂಡ ತುಳುನಾಡು ನ್ಯೂಸ್ ದಕಲು ಮಲ್ಪೆತ್ತರನ್ನಾಣ ವೇದಿಕೆಗೆ ಬರಡು. ಸತೀಶ್ ತುಳುನಾಡು ನ್ಯೂಸ್ ದ ಸತೀಶ್ ದಯವಂತದ ವೇದಿಕೆಗೆ ಬರಡು. ಮಾತೆರಗಳ ನಮಸ್ಕಾರ. ಇನ್ನು ಕಾಂಡ್ ಹಿಡಿದು ಈ ವೇದಿಕೆ ಮುಖಾಂತರ ಭಾರಿ ಯಶಸ್ವಿಯಾಗಿನ ಕಾರ್ಯಕ್ರಮ ನಿರೂಪಣೆ ಮಾಡ್ತದೆ. ನಂಗೆ ಪೂರ ರೆಗ್ಲ ಮನಸ್ಸಿಗೆ ಖುಷಿ ಕೊಡ್ತೀನಂಚಿನ ರಡ್ ತರುಣರ ವೇದಿಕೆ ಇಡಲೇರು ಅಕಲು ಪೂರ ನಮ್ಮ ಅಭಿಮಾನಿ ಬಂಧುಲೆಗೆ ಭಾರಿ ಒಂದು ಯಶಸ್ಸುದ ಕೊಡುಗೆಯನ್ನು ಕೊಡ್ತೀನಂಚಿನ ನಮ್ಮ ರಡ್ ತುಳುನಾಡದ ಯಾಂಕರ್ ಬಹಳ ಯಶಸ್ವಿಯಾಗಿನಂಚಿನ ಪೊರ್ಲುಗಂಡದ ಜವಣರಿಗೆ ನೆಟ ಸೇರ್ನಂಚಿನ ಪೂರ ಬಂಧುಲು ಒಂಜಿ ತಾಟಿ ಒಟ್ಟುದು ಅಕ್ಲಿಗೆ ಅಕಲು ಮಲ್ತಿನಂಚಿನ ಬೇಲೆಗೆ ಅಕ್ಲಿಗೆ ಒಂಜಿ ವಿಶೇಷವಾದ ಧನ್ಯವಾದ ಕೊರೋಡು. ಸುರುಕಾದ ಆತ್ಮೀಯ ಮಿತ್ರ ಎಂಚಿನ ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಪೂರೆಲ್ಲ ಒಂಜಿ ತಾಟಿ ಬೊಟ್ಟಲೆ ಕಾಂಡೆಲ್ಲ ಮಧ್ಯಾಹ್ನ ರಾತ್ರಿ ಮುಟ್ಟ ನಂಗೆ ನಿರೂಪಣೆ ಮಲ್ತುಕೊರ್ದು ಈ ಕಾರ್ಯಕ್ರಮದ ಯಶಸ್ಸಿನ ರೂಪುರಾರಿ ನಿತೇಶ್ ಶೆಟ್ಟಿ ಎಕ್ಕಾರ್ಗೆ ಹೃತ್ಪೂರ್ವಕವಾದ ಧನ್ಯವಾದ ಪನೊಂದು ಅರೆಗಳ ವಿಶೇಷವಾದ ದುಮ್ಮದ ಜೀವನ ಯಶಸ್ಸಾವಡ ಎಡ್ಡ ರೀತಿಯ ಕೀರ್ತಿವಂತರಾವಡ ಅಂತ ಪನ್ಪುನ ವಿಶೇಷವಾದ ಪ್ರಾರ್ಥನೆ ಮಲ್ತೊಂದುಲ್ಲ. ಐತ ಒಟ್ಟಿಗೆ ನಮ್ಮ ಆತ್ಮೀಯ ಮಿತ್ರೆ ಅನುರಾಗ್ನ ಕಾರ್ಯಕ್ರಮ ಇನಿ ನಮ್ಮ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ನಡಪಣಂಚಿನ ಈ ಒಂಜಿ ಪಿಲಿ ಪರ್ಬ ಯಶಸ್ಸಿಗೆ ಪೂರೆಲ್ಲ ಇನ್ನು ಮೆಚ್ಚುಗೆ ವಹಿಸೊಂದರೆ ಅರೆಗಳ ಯಾನ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಹಿಡಿದು ಧನ್ಯವಾದ ಕೊರೊಂದಿಲ್ಲ ಆರ್ಲ ನನ್ನ ದುಮುದಿನಟ್ಟು ನಿನಗೆ ರಡ್ಡು ಜನ ಕುಡ್ಲದ ಕೀರ್ತಿನ ನನಾತಿ ಎತ್ತರಗೆ ಏರ್ಪಾವನಂಚಿನ ಬೇಲೆ ನಿಕಡ ಆವಡಂದು ಪಣದು ಯಾನ ಪ್ರಾರ್ಥನೆ ಮಲ್ತೊಂದಿಲ್ಲ ಅರೆಗಳ ಅನುರಾಗಲ ಹೃತ್ಪೂರ್ವಕವಾದ ಧನ್ಯವಾದ ಕೊರೊಂದಿಲ್ಲ. ಆ ತುಳುನಾಡು ನ್ಯೂಸ್ ದ ಸತೀಶರು ಆರ್ಲ ಒಂಜಿ ಗೌರವವನ್ನು ಸ್ವೀಕಾರ ಮಲ್ಪುಡು. ಇತ್ತೆ ಎಂಕ್ಲೆಗೆ ಪೋಡಿಗೆ ಐತೊಟ್ಟಿಗೆ ಒಂಜಿ ಧೈರ್ಯ ದಾದ ಪನ್ನಗ ಶಾಸಕರು MC ಮಲ್ಪರೆ ಶುರು ಮಂತರ ನಾನು ಎಂಕ್ಲಿಡ್ ದಡ್ಡೆ ಮಲ್ಪರ ನಾನು ಶಾಸಕರು ಆಯನೇಟ್ ಎಂಕುಲ್ ಬದುಕಿ ಅರೆಗ್ಲೋರ ಜೋರ್ದು ತಾಟಿ ಬರೋಡು ಎಂಕ್ಲೆಗೆ ಈತ್ ಮಲ್ಲ ಅವಕಾಶನ ಕೊಡ್ತೀನಿ ದಯವನ್ನಗ ವೇದಿಕೆ ಸೃಷ್ಟಿ ಮಲ್ಪನವು ಮಲ್ಲ ವಿಚಾರ ಅತ್ ಆಡ ಇಂಚಿನ ವೇದಿಕೆದ ಮುಖಾಂತರ ಸುಮಾರು ಜನಕ್ಕೆ ಬೇರೆ ಒಂಜಿ ಮಲ್ಲ ವೇದಿಕೆ ಸೃಷ್ಟಿ ಮಲ್ತುಕೊಳ್ಳಲು बोलो भारत माता की थैंक यू. ಶರ್ಮಿಳಾ ಮೀನಿಗ್ಲ ಈ ಪೊರ್ತುಡು ಎಂಕಲು ಸೊಲ್ಮೆ ಸಂದಾಯಿತ ಮಲ್ತಂದುಲ್ಲ ಪಗೆಲ್ದ ಪೊರ್ತುಡು ಈ ವೇದಿಕೆ ಆರ ನಿರೂಪಣೆ ಮಂತಿದ್ದಾರೆ ಅಂಚಾದ ಅರೆಗ್ಲ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಅಂಚನೆ ಅನುರಾಗ್ ಒಂಜಿ ವಿಷಯ ಉಂಡು ದಾದೊಂದು ಕೆಂಡ ಇನ್ನಿತ ನಮ್ಮ ಪಿಲಿಪರ್ಬಡ್ ಅತಿ ಹೆಚ್ಚಿನ ಸಂಖ್ಯೆಡ್ ಒಂಜಿ ಸೋಷಿಯಲ್ ಮೀಡಿಯಾ ಪಾರ್ಟ್ನರ್ ಆದಪ್ಪು ನಮ್ಮ ಕುಡ್ಲ ತೂನಂಚಿತ್ತಿನ ಪುಗಾರ್ತ ಪಡೆಯನಂಚಿತ್ತಿನ ಛಾಯಾಚಿತ್ರ ಗ್ರಾಹಕರಾದಪ್ಪು ಆಯ್ತೊಟ್ಟಿಗೆ ಅತಿ ಹೆಚ್ಚಿನ ಸಂಖ್ಯೆಡ್ ತೂಪುನಂಚಿತ್ತಿನ ಪ್ರೇಕ್ಷಕರಾದಪ್ಪು ಮಾತಲ ಒಟ್ಟಾದತ್ತಿನಂಚಿತ್ತಿನ ಒಂಜಿ ಪಿಲಿಪಂತ ದಂಡ ಅವು ನಮ್ಮ ಇನಿ ನಡತೆನಂಚಿತ್ತಿನ ಕುಡ್ಲದ ಪಿಲಿಪರ್ಬ ಅಂದು ಪನೊಲಿ ಬರೆಡ್ಡೆ ರೀತಿಯ ಯಶಸ್ವಿ ಆತನು ನೆತ್ತ ಪಿರೋಡು ಪೊರ್ಮಾಟ ಮಲ್ತನಂಚಿತ್ತಿನ ಮಾತೆರೆಗ್ಲ ಎಡ್ಡೆಪ್ಪುನು ಬಯಕೊಂದು ನನ್ನ ದುಮ್ಮುಗು ತೀರ್ಪುಗಾರ್ಯರ್ನ ಘೋಷಣದಂಚಿನ ಕಾಮತ್ ಕೇಟರ್ಸ್ ದಕಲು ದಯಮಂತದ ವೇದಿಕೆಗೆ ಬರೋಡು
ಪೆಂಡಾಲ್ದ ವ್ಯವಸ್ಥೆಯನ್ನು ಮಂತಿನ SDK ಈ ಸಂಸ್ಥೆದ ಮಾಲಕೀರತ್ನ ಸಂಸ್ಥೆದ ಏರಾಣ ಇತ್ತರಂದ ದಯಮಾಲ್ತದ ವೇದಿಕೆಗೆ ಬರಡು ಐತ ಒಟ್ಟಿಗೆ ಒಂಜಿ ಪುಗಾರ್ತೆದ ತಂಡ ದೇವಣ್ಣನ ಇಡೀ ತಂಡ ಮುಲ್ಪೊಂಡು ಸೌಂಡ್ ಲೈಟ್ ಒಂಜಿ ಸರಿಟ್ ಆವಡುಂದಾಂಡಾಗ ಕಾರ್ಯಕ್ರಮದ ಯಶಸ್ಸಿಗೆ ಅಕುಲು ನಿಜವಾದ ಕಾರಣೀಭೂತರು ಅಂಚಾದ ದೇವಣ್ಣನ ತಂಡ ದೇವಣ್ಣ ಎತ್ತರಂದಾಂಡ ಅತನ ದೇವಣ್ಣನ ತಂಡದ ಏರಾಣ ವೇದಿಕೆಗೆ ಬರ್ತದೆ ಸ್ಮರಣಿಕೆಯನ್ನು ಪಡೆಯುವ ಒಂದು ವಿನಂತಿ ಮತ್ತೊಂದಿಲ್ಲ ನ್ಯಾಚುರಲ್ಸ್ ಐಸ್ ಕ್ರೀಮ್ ಈ ಕಾರ್ಯಕ್ರಮಕ್ಕೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ಅಕಲ್ನ ತಂಡದ ಕುಳಿತನ ವೇದಿಕೆಗೆ ಬರೋದು ವಿನಂತಿ ಮತ್ತೊಂದಿಲ್ಲ ಅವೇ ರೀತಿ ಅಶ್ವಿತ್ ಕೊಟ್ಟಾರಿ ದಯಮಾಲ್ತದ ವೇದಿಕೆಗೆ ಬರೋದು ವಿನಂತಿ ಮತ್ತೊಂದಿಲ್ಲ ಅರೆಗ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದಾಯಿತ ಮಲ್ತೊಂದಿಲ್ಲ ಇವೆಂಟ್ ಎಫೆಕ್ಟ್ಸ್ ಸಂದೇಶ್ನ ತಂಡದ ಶಾಫಿ ಮಂಜು ಏರಣ್ಣ ವೇದಿಕೆಗೆ ಬರ್ತದೆ ಸ್ಮರಣಿಕೆಯನ್ನು ಪಡೆಯುವ ವಿನಂತಿ ಮತ್ತೊಂದಿಲ್ಲ ಶ್ರೇಯಾ ಸ್ವೀಟ್ಸ್ ದಕ್ಲೆಗ್ಲ ಈ ಪೊರ್ತುಡು ಸೊಲ್ಮೆ ಸಂದಾಯಿತ ಮತ್ತೊಂದಿಲ್ಲ ನಿಖಲ್ನ ADBM ದ सेक्रेटरी हरीश हृदय मल्तद मुंबई से आए हो आप हमको आप आदरता से स्वागत करते हैं ಇನ್ನಿಗೆ ಕಾರ್ಯಕ್ರಮಕ್ಕೆ ಖಾಲಿ ಊರ್ ದಖಲ್ನ ಮಾತ್ರ ಬೊಂಬೈ ದಖಲ್ನ ಸಹಕಾರಲ್ಲುಂಡು ಅಂಚಾದ ADBM ದ ಸೆಕ್ರೆಟರಿ ನಮ್ಮೊಟ್ಟಿಗೆ ಅರೆಗೆ ಸ್ವಲ್ಪ
ಇತ್ತ ತಾಟಿ ಬಟ್ಟೆ ಶುರು ಮಾಡ್ಬೋದ ಎಲ್ಲ ರೀತಿಯ ವೇದಿಕೆಗೆ ಎದುಕೊಂಡಿಲ್ಲ ಕೋಲ್ಕಾರಡು ಬಾರಿ ಪ್ರಸಿದ್ಧಿನ ಪಡೆಯಿನಂಚಿನ ಬಾರಿ ಎಲ್ಲಿಯ ಪ್ರಾಯದ ಒಂದು ಪಿಲಿ ಕಲ್ಲೇಗ ಟೈಗರ್ಸ್ ದ ಒಂದು ಅಂಗ ನಮ್ಮೊಟ್ಟು ಕಾರ್ಯಕ್ರಮದ ಸೇರೊಂದುಲ್ಲೇರು ಅಕ್ಷಯ್ ಶ್ರೀಯುತ ಪವನ್ ಕುರ್ಕಾಲರ್ನ ಶಿಷ್ಯೆ ಅದಾದ ಕುರ್ಕಾಲ್ ಸಂಸ್ಥೆಯಲ್ಲಿ ಭಾಗಲಾಂದು ಅರೇನು ಈ ಪೊರ್ತುನೆಗೂ ನೆನವರಿಕೆ ಮಂತಂದಲ್ಲ ಪವನ್ ಕುರ್ಕಾಲ್ ಮಾತನ್ನೆಲ್ಲ ಜೋರ್ದ ಕೈ ತಾಟಿ ನೋಡಿ ಎಲ್ಲಿಯ ಬಾಲೆಗೆ ಜೋರು ತಾಟಿ ಬರೋದು ವಿದ್ಯಾ ಅಂಚನೆ ಅರ್ನ ಪಪ್ಪ ವಿಶಾಲಗುರ ಜೋರ್ದು ತಾಟಿ ಬರಡು ಈ ಎಲ್ಲಿಯ ಬಾಲೆನು ಓಲು ಪಿಲೀತನಾಳ ಆ ಊರುಗು ಪೋದು ಅಲ್ಲನೊಟ್ಟಿಗೆ ಉಂತುದು ಕಡೆ ಮುಟ್ಟ ಆರು ಅರೇನೆ ಸಪೋರ್ಟ್ ಮಲ್ತೊಂದುಲ್ಲೆರು ಈ ವೇದಿಕೆಗ್ಲ ಅರ್ನ ಒಂಜಿ ಬಾರಿ ಒಂಜಿ ಮಲ್ಲ ಭಿನ್ನ ಎತ್ತನು ಈ ವೇದಿಕೆಗೆ ನನ್ನ ಮಗಲ್ ಬರೋಡು ಬಂದು ಅಂಚಾದ ಅರೆಗುರ ಜೋರ್ದು ತಾಟಿ ವಿಶಾಲ್ ಅಂಚನೆ ಕಿನ್ಯ ರೀತ್ಯಾಗ ಕುರ್ಕಾಲ್ದ ಇಡೀ ಸಂಸ್ಥೆಗೆ ವಿಶಾಲ್ ಅಂಚನೆ ಪವನ್ ಕುರ್ಕಾಲ್ ಕಲ್ಲೆಗ ಟೈಗರ್ಸ್ ಅಕ್ಷಯ್ ಅಂಚನೆ ಇಡೀ ತಂಡಗಳ ಸೊಮ್ಮೆ ಸಂದಾಯ ಮಲ್ತೊಂದುಲ್ಲ ಜೋಕ್ಲೆಗೆ ನಲ್ಲ ನಲಿಪು ನಂಚಿಂತಿನ ಮನಸ್ಸಿತ್ತಿನ ನಾನ ದುಂಬರಲಿ ದಯಪ ನನಗೆ ಈತ್ ಪೊರ್ಲದ ತಾಸೆ ದಕುಲ್ ನನ್ನ ಓಲ ತಿಕ್ಕಾಯ ರಾಕ್ಲೇನು ಬಾರಿ ಬಂಗಾಡು ಕುಲ್ಲಾದಿನಿ ಕುಲ್
ಒಂಚೂರು ಪೊರ್ತು ವೇದಿಕೆ ತೂಯಂದ ಅಣ್ಣಂಗೆ ಗೊತ್ತಾಂದುಂಡು ನಮ್ಮ ತೀರ್ಪುಗಾರನಕುಲು ಅಕಲ್ನ ತೀರ್ಪುಗಾರನ ಆಸನದ ಲಕ್ಕದಿರಂದು ಬಂದಾನಾಗ ನಿರ್ಧಾರ ಆತನಂದು ಅಂಚಾದ ಸುರೂತ ಇನಾಮ ಏರಿಗೆಂದನು ರಡ್ಡನೆ ಇನಾಮ ಏರ್ಗೆಂದನು ಮೂಜಿನ ಇನಾಮ ಏರ್ಗೆಂದನು ಪಂಪಿನ ಇನಕುಲು ಭದ್ರವಾದ ಅಕುಲು ಬರೆದ ವೇದಿಕೆಗೆ ಪತೊಂದು ಬರೊಂದುಲ್ಲೇರು ಅಂಚಾದ ತೀರ್ಪು ಬತದಾತನು ವೇದಿಕೆಗೆ ಬತದು ನನ್ನ ದುಂಬಗೆ ಈ ವೇದಿಕೆ ಆ ಮಲ್ಲ ಪುಗರ್ತದ ಪಿಲಿಕ್ಲೇನು ನಮ್ಮ ಎದುಕೊನುವ ಅಕ್ಲೆಗೆ ಇನಾಮನು ಕೊರಪ ಐತೊಟ್ಟಿಗೆ ರಡ್ಡು ಸಾರತ್ತ 23 ಕುಡ್ಲದ ಪಿಲಿ ಪರ್ಬದ ಇತಿಹಾಸನ ಬರೆಯರಪಿದಾಡೊಂದುಲ್ಲ ಅಲೆ ತಾಸದ ಕ್ಲೋಲೇರಣ್ಣ ಇಂದ ಯಾನತ್ ಇಂದ ಅವಲ್ತುಲೆ ಅಲೆ ಅವಲ್ತುಲೆ ಅಲೆ ಅವಲ್ತುಲೆ ನೆಲ್ಬ ಜೋರು ಸ್ಪೀಡ್ ಮಾತೇನೆಲ್ಲ ತಾಟಿ ಬಿಸಿಲು ಬೊಬ್ಬಯ್ಯ ಹುಡುಗನೊಟ್ಟಿಗೆ ಉಪ್ಪೋದು
ಜೋಕ್ಲೆಗೆ ಐತ ಒಟ್ಟಿಗೆ ವಿಶೇಷವಾದ ಕೊಡೋರ ಈ ತಾಸದಾಕ್ಲೆಗೆ ದಯಪರ್ನಾಗ ಅಂದ್ವೇನು ಸ್ಟುಡಿಯೋ ರೆಕಾರ್ಡ್ ಮಲ್ಪನ್ ಅಂಚ ಅದು 100 ಸತಿ ಟೇಕ್ ದೆಪ್ಪರ್ ನಿಕುಲು ಖಾಲಿ ಟ್ರಂಪೆಟ್ ಬತ್ತರ ಒಂದು ಈತು ಮಂತಂದುಲ್ಲ ಬಣ್ಣ ನಿಕ್ಲೆಗೆ ಒಂದು ವೇಳೆ ಮ್ಯೂಸಿಕ್ ಡೈರೆಕ್ಷನ್ ಕೊಂಡ ನಿಕುಲು ಹಿಟ್ ಮ್ಯೂಸಿಕ್ ನೆ ಕೊರ್ಪರ ಅದು ಒಳ ಜೋರ್ದ ತಾಟಿ ಪಡ ಇಡೀ ಟ್ರಂಪೆಟ್ ದಾಕ್ಲೆಗೆ ತಾಸದಾಕ್ಲೆಗೆ ವಾದ್ಯ ದಾಕ್ಲೆಗೆ ಕ್ಲಾರಿನೆಟ್ ದಾಕ್ಲೆಗೆ ಇಡೀ ನಮ್ಮ ಬಳಗಾಗಿ ಥ್ಯಾಂಕ್ ಯು ವೆರಿ ಮಚ್ ಬಾರಿ ಪೊರ್ಲುಡೆ ಆ ಪದಕ್ಲೆ ನಮ್ಮ ಜೋಕ್ಲೆಗೋಸ್ಕರ ನಿಕುಲು ರುಂಬುದಿಯರು ಅದೇ ನಮ್ಮ ಕಿನ್ನಿ ಬಿಲಿಕಲ್ ಪಲ್ಟಿ ಮಾಡ್ನೋದಿಲ್ಲ ಪಲ್ಟಿ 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 ಅಲೆ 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 ಹಾ ಈ ಜೋಕುಲ್ನ ಪಪ್ಪ ಮೌಲು ಮುಲ್ಪ ಅಕ್ಲೆಗೊರ ಜೋರ್ದ ತಾಟಿ ಬೊಟ್ಟುಡೆ ದಯಪನ್ನಾಗ ಇನಿಕ್ 10 ನಿಮಿಷಕ್ಕೆ ನಂಗೆ ಪೊರ್ಲಾವ್ ಇಲ್ಲಡಿಡಿ ಈತ್ ಪಲ್ಟಿ ಹಾಕಿರಂದ ನಾಗುಲ್ ಏತ್ ಬೇಜಾರು ಉಪ್ಪಿರೋದು ಅಕ್ಲೆಗೊರ ಜೋರ್ದ ತಾಟಿ ವೇದಿಕೆ ಕಡಪುಡ್ನ ಇಕ್ಲ ಸೊಲ್ಮೇಲು ಜೋಕುಲ ಯಾವ ಬರ್ಪಿ ವರ್ಷ ಇಡೀ ಸ್ಟೇಜ್ ಜಾನು ಬೊಕ್ಕ ನಿಶಾನ್ ನಮ್ಮ ಎಲ್ಲೆಲ್ಲ ಕಿನ್ನಿ ಬಿಲಿಕರು ಅರ್ಜನಕ್ಲೊಂದು ಜೋರು ಅದಕ್ಕೆ ತಡಿಕೊರಡು ಮಾತಿರಲ್ಲ ನನ್ನ ತೀರ್ತು ಬೋಲೆ ನಮ್ಮ ಇಡೀ ಪಾರ್ಕಿಂಗ್ ದ ವ್ಯವಸ್ಥೆ ಸೆಕ್ಯೂರಿಟಿ ವ್ಯವಸ್ಥೆ ಅಂತ ಒಂದು ಕಿಶನ್ ದಯಮಂತದ ವೇದಿಕೆಗೆ ಬರೋಡು ಕಿಶನ್ ಸರ್ ಬಲೆ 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 ಸ್ಟೇಜ್ ಬರಡು ದಾಗಿಂದ ಉಳ್ಳು ಒಂಜಿ ಕಾರ್ಯಕ್ರಮ ಪೊರ್ಲುಡ ಆವಡುಂದಂಡ ತೆರೆಮರೆಟ್ಟು ಸಾಕಾರ ಗುರುಪನ ಕಲ್ನ ಅಗತ್ಯ ಉಂಡು ದಾಗಿಂದ ಕೇಂಡ ವೇದಿಕೆ ದಾದ ಅಪ್ಪಂಡ ಅವೇನ್ ನಮ್ಮ ಕಣ್ಣು ದಿಂಜವ ಅಂಡ ಇಡಿಗೆ ಬರ್ಪನ ಅಂಚಿತ್ತಿನ ವ್ಯವಸ್ಥೆ ಅದು ಉಪ್ಪು ಪಿರೌಡು ಉಪ್ಪು ಅಂಚಿತ್ತಿನ ವ್ಯವಸ್ಥೆ ಶಿಸ್ತುಬದ್ಧವಾದ ಕ್ರಮಬದ್ಧವಾದ ಆವಡುಂದಂಡ ಐತ ಪಿರೌಡು ಪೊರ್ಮುನ ಅಂಚಿತ್ತಿನ ಒಂಜಿ ಸಮಿತಿ ಅವು ಪಾರ್ಕಿಂಗ್ ಸಮಿತಿ ಐಟ್ ಬಾರಿ ನಿಯತ್ತಡು ಬಾರಿ ಎಡ್ಡೆಡು ವ್ಯವಸ್ಥೆ ಮಲ್ದಿನಾರು ಕಿಶನ್ ವೇದಿಕೆ ಬತ್ತೊಂಜಿ ಮಾನಾದಿಗೆ ಸ್ವೀಕಾರ ಮಾಡ್ಬಿಡು ಒಂದಿಡ ವಿನಂತಿ ಮಲ್ತೊಂದಲ್ಲ ನಮ್ಮ ತೀರ್ಪುಗಾರಿಕೆದ ಉನ್ನತ ಪೀಠ ಸಾಕಾರ ಕೊರ್ನಕಲು ತೀರ್ಪುದೊಟ್ಟಿಗೆ ವೇದಿಕೆ ಬರಲೇರು ತಾಸದೊಟ್ಟಿಗೆ ಬಲೆ ಸ್ಟೇಜ್ ಬಲೆ ತಾಸದೊಟ್ಟಿಗೆ ಸ್ಟೇಜಿಗೆ
ಈ ವೇದಿಕೆ ಉಪನಂಚಿನ ಈತು ಜನ ಕಲಾವಿದರು ಮಾತ್ರ ಅತ್ತೆ ಇನಿ ಈ ಕೂಟಗ ಮಸ್ತ್ ಜನ ವಾದ್ಯದ ಕುಲು ಬೈದರು ಅಂಚಾದ ವಾದ್ಯ ಕಲಾವಿದರ ಸಂಘಗೆ ಎಂಕಲ್ನ ಒಂಜಿ ಸೊಲ್ಮೆ ಸಂದಾಯಿತ ಮಲ್ತಂದು ಮೊಕ್ಲೆಗೊರ ಜೋರ್ದ ತಾಟಿ ಬರಡು ಮೊಕ್ಲೆಗೆ ಅಭಿಮಾನದ ಒಂಜಿ ಕೊಡುಗೆನು ಕೊರೊಂದುಲ್ಲ ಇನಿ ಏತೋ ವಾದ್ಯದ ತಾಸದ ಕ್ಲಾರಿನೆಟ್ದ ತಂಡದಕುಲು ಅಕಲಾಕಲ ತಂಡದೊಟ್ಟಿಗೆ ಬೈದರು ಅಂಚಾದ ಏರೆಗ್ಲ ವೇದಿಕೆಗೆ ಬರ್ರಾತಜಿ ಆಂಡ ನಿಕುಲು ಅಕೇರಿಗಿಡು ನಮ್ಮೊಟ್ಟಿಗೆ ಉಂತುದು ವಿಶೇಷ ಮೆರುಗನು ಕೊರಿಯಾರೆ ನಿಕಲ್ನ ಮೂಲಕ ಇಡೀ ವಾದ್ಯ ಕಲಾವಿದರ ಸಂಘದ ದೊಂಡ ಆಯ್ತ ಪ್ರತಿ ಓರಿಯ ಸದಸ್ಯಗಳ ಎಂಕಲು ತಲೆ ತಗ್ಗಾದು ಎಂಕಲ್ನ ಕೃತಜ್ಞತೆ ಅರ್ಪಿಸ ಒಂದಿಲ್ಲ ನಮ್ಮ ಕುಡ್ಲದ ಪ್ರತಿ ಕಾರ್ಯಕ್ರಮನ ಜಾತ್ರೆನು ಪರ್ಬಲೇನು ನೇಮಲೇನು ಓನ್ಲ ರೈಸಾದ ಕೊರ್ಪಂಚಿನ ನಿಕಲು ಸೊಲ್ಮೇಲು ನಿಕ್ಲಿಗೆ ಥ್ಯಾಂಕ್ ಯು ವೆರಿ ಮಚ್. ನಮ್ಮ ಇನಿ ಕಾರ್ಯಕ್ರಮದ ತೀರ್ಪುಗಾರರು ಮಾತ್ರ ಥರ್ಡ್ ಅಂಪೈರ್ ಹೊಸತ್ತೊಂದು ಸಿಸ್ಟಮ್ ಎಲ್ಲ ಮುಲ್ಪ ನಮ್ಮ ಇಂಟ್ರೊಡ್ಯೂಸ್ ಮಾಡ್ತದ ಕುಮಾರ್ ದಯಮಾಡ್ತದ ಆ ಥರ್ಡ್ ಅಂಪೈರಿಂಗ್ ಸಿಸ್ಟಮ್ ಟಿವಿನ ಪಾಡ್ದು ಕೊಡ್ತೀನಿ ಅಂಚಿನ ಕುಮಾರ್ ವೇದಿಕೆಗೆ ಬರಡು ಮುಲ್ಪಪ್ಪನಂಚಿನ ಏತ್ ಟಿವಿ ತೋಜೊಂದುಂಡ ವೀಕ್ಷಕರ ನಕ್ಲೆಗೋಸ್ಕರ ದೀತಿನಂಚಿನ ಟಿವಿಲು ಕುಮಾರ್ ಆ ಒಂಜಿ ಸಂಸ್ಥೆದ ಮುಖ್ಯಸ್ಥರು ದಯಮಾಡ್ತದ ವೇದಿಕೆಗೆ ಬರಡು ಅಂಚನೆ ಈತನೇಟ ಮಸ್ತ್ ತಾಟಿ ಬಿಡ್ತಾರೆ ಅಂಡ ಈ ಒಂಜಿ ಕೂಟದ ಮುಖ್ಯವಾಯಿನಂಚಿನ ವ್ಯಕ್ತಿಲು ನಮ್ಮ ತೀರ್ಪುಗಾರರು ಅಕ್ಲೇನ ವೇದಿಕೆಗೆ ಎದುಕೊಂಡು ನಂಚಿನ ಪೊರ್ತು ಅಕ್ಲೆಗೋರ ಜೋರ್ದ ಕೈತಾಟಿ ಬರಡು ತುಳುನಾಡದ ಆಚಾರ ವಿಚಾರ ಸಂಪ್ರದಾಯ ದಾದೊಂಡ ಅವೇನು ಅವೇ ರೀತಿ ಒರಿಪ ಒಂದು ಪೋಂದು ಅಕಲ್ ಡುಪ್ಪುನಂಚಿನ ಗೇನನ್ನು ಖಾಲಿ ಅಕಲಿಗೆ ಮಾತ್ರ ಸೀಮಿತ ಒಂದೆ ಅಕಲು ಬರ್ಪುನಂಚಿನ ಪ್ರತಿಯೊಂದು ಕಾರ್ಯಕ್ರಮದ ಮುಖಾಂತರ ಅವೇನು ಬಾಕಿ ದಾಖಲೆಗೆ ಪಟ್ಟೊಂದು ಅವು ಸಾಹಿತ್ಯದ ವಿಚಾರ ಆದುಪಡು ಜಾನಪದದ ವಿಚಾರ ಆದುಪಡು ಕರಾವಳಿದ ಗಂಡುಕಲೆ ಯಕ್ಷಗಾನ ಆದುಪಡು ನಮ್ಮ ಸುಮಾರು ಜಾನಪದ ಕ್ರೀಡೆಲಾದುಪಡು ಅವೇನು ಮಾತೆಲ್ಲ ದುಂಬು ಕೊನಪುನಂಚಿನವು ಅಕಲು ಈತು ವರ್ಷದಿಂಚಿ ಆ ಸೇವೆನ ಸಲ್ಲಿಸ ಒಂದು ಬೈದರು ಅಕಲು ತುಳುನಾಡದ ಮಣ್ಣಿಗೆ ಕೊಡ್ತಿನಂಚಿನ ಮಲ್ಲ ಕೊಡುಗೆ ಅಕಲ್ ಡುಪ್ಪುನಂಚಿನ ಗೇನನ್ನು ನಮ್ಮೊಟ್ಟಿಗೆ ಪಟ್ಟೋನ್ ನಾವು ಇನ್ನು ಕಾರ್ಯಕ್ರಮದ ತೀರ್ಪುಗಾರರು ಖಾಲಿ ತೀರ್ಪನ್ನು ಮಾತ್ರ ಕೊಡ್ತಿದ್ರು ನಮ್ಮ ಪೊರ್ಲ ಭಾಷೆ ತುಳು ಭಾಷೆನ ಈ ಒಂಜಿ ಕಾರ್ಯಕ್ರಮ ಅರಲ್ಪಾದು ಕೊಡ್ತೀರಿ ಅಂಚಾದು ಅಕ್ಲೆಗೆ ಈ ಪೊರ್ತು ಬೆಂಕುಲು ಸೊಲ್ಮೆ ಸಂದಾಯಿತ ಮಂತೊಂದು ಅಂಚನೆ ಅನುರಾಗ್ ನಮ್ಮೊಟ್ಟಿಗೆ ನಳಿನನ್ನೆಲ್ಲ ಜೊತೆ ಒಂದುಲ್ಲೇರು ಅರೆಗೆ ಆತ್ಮೀಯವಂಚಿತ್ತಿನ ಸ್ವಾಗತನ ವೇದಿಕೆ ಕೊರೊಂದಲ್ಲ ನನ್ನ ದುಂಬುಗು ಇನ್ನಿತ ಗೆಂದಿನ ಕಲ್ನ ಇನಾಮುನು ಪಟ್ಟು ಮಂಚಿತ್ತಿನ ಸಾವಿರ ದುಂಬು ನಮ್ಮ ತೀರ್ಪುಗಾರರು ವೇದಿಕೆ ಬರಡು ಬಂದು ವಿನಂತಿ ಮಂತೊಂದುಲೆ ಆಜು ಜನ ತೀರ್ಪುಗಾರರು ಕದ್ರಿ ನವನೀತ ಶೆಟ್ರು ಕೆ ಪೇಜಾವರ್ ಅಂಚನೆ ಶ್ರೀಯುತ ವೆಂಕಟೇಶ್ ಭಟ್ ರೋಹನ್ ತೊಕ್ಕೊಟ್ಟು ಕಮಲಾಕ್ಷ ಬಜಿಲಕೇರಿ ನವೀನ್ ಕುಮಾರ್ ಆಜು ಜನಲ ವೇದಿಕೆ ಬರಡು ಈ ಆಜು ಜನಕ್ಲ ನಮ್ಮ ನಳಿನನ್ನೇ ಮಾನಾದಿಗೆ ಮನ್ಪಡು ಬಂದು ವಿನಂತಿ ಮಂತೊಂದುಲೆ ನಳಿನನ್ನ ಸುರುಕಾದು ಕದ್ರಿ ನವನೀತಣ್ಣೆ ದುಂಬತ್ತದ ಮನಾದಿಗಿನ ಸ್ವೀಕಾರ ಮಾಡ್ಪಡು ವೇದನೆ ಬೊಕ್ಕ ನಳ್ಳಿನ ಜೊತೆಯಾದ ಮನಾದಿಗಿನ ಸಲ್ಲಿಕೆ ಮನ್ಪಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಕದ್ರಿ ಕಂಬಳ ಗೊತ್ತು ನವನೀತ್ ಶೆಟ್ರು ಕಾಂಡ ವರ್ಮ ಗಂಟೆ ದುಂಬೆ ಜೊತೆಯಾದ ಈ ಪಿಲಿ ಪರ್ಬದ ಪಿರೋಡು ಒರಿ ಮಾರ್ಗದರ್ಶಕ್ಕೆ ಆದ ಅಚ್ಚನೆ ಪ್ರತಿಯೊಂದು ಸಲಹೆ ಸಹಕಾರದೊಟ್ಟಿಗೆ ಇತ್ತೊಂದು ಅಂಚನೆ ಇನ್ನಿತ ತೀರ್ಪುಗಾರಿಕೆದ ಉನ್ನತ ಪೀಠನ ಅಲಂಕಾರ ಮಾಡ್ತದ್ದು ಕಾಂಡಿರ್ದ ರಾತ್ರಿವರೆ ಮಟ್ಟ ಯಶಸ್ವಿಯಾದ ನಿರ್ವಹಣೆ ಮಂತು ಕೊಡ್ತೀರಿ ಮಾತೆ ಒಂಜಿ ಜೋರು ಕೈತಾಟಿದ ಮನಾದಿಗೆ ಕದ್ರಿ ನವನೀತ್ ಶೆಟ್ರೆ ಕೊರಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ಸೊಲ್ಮೇಲು ನಮನೆ ತಣ್ಣ ಅಂಚನೆ ಕೆ ಪೇಜಾವರ್ ತುಳುನಾಡದ ಕಲೆ ಸಂಪ್ರದಾಯ ಜಾನಪದ ಪ್ರಾರ್ಥನಲಾದುಪಡು ನಮ್ಮ ಪಾತ್ರನಂಚಿನ ಎದುರು ಕಥೆಲಾದುಪಡು ನೀನು ಮಾತ ಇಲ್ಲ ಪೋಯಿನ ಪ್ರತಿ ವೇದಿಕೆಡೆ ಆರು ಐಕೆ ರಂಗೇರಾದ ಕೊರ್ಪೇರು ಅದರ ಜೋರ್ದ ತಾಟಿ ಬರಡು ಬಹುಶಃ ಬೇರೆ ಮಸ್ತ್ ಜನ ವಾಗ್ಮಿ ನಕ್ಲೆಗೆ ಒಂಜಿ ರೀತಿಡು ಮಾರ್ಗದರ್ಶಕರು ಅಂಚನೆ ನಂಗೆ ಮಾತ್ರೆಗಳ ಒಂಜಿ ರೀತಿಯ ಆದರ್ಶಪ್ರಾಯರು ಅವರಿಗೆ ಈ ಪೊರ್ತುಡು ಸೊಲ್ಮೆ ಸಂದಾಯಿತ ಮಂತಂದಿಲ್ಲ ಶಿಕ್ಷಕರಾದ ಸುಮಾರು ಜೋಕ್ಲೆಗೆ ಶಿಕ್ಷಣ ಕೊಡ್ತಾರೆ ಕೆ ಪೇಜಾವರ್ ಮಾಸ್ಟರ್ ಸೊಲ್ಮೆನ ನಡದುಮುಗು ಕಮಲಾಕ್ಷ ಬಜಿಲಕೇರಿ ಆದರಣೀಯ ಹಿರಿಯರು ಪಿಲಿತ ಬಗ್ಗೆ ಪಾತಿರುಡುಂದಾಂಡ ಪಿಲಿ ಏಸದ ಬಗ್ಗೆ ಮಾಹಿತಿ ತಿರುಡುಂದಾಂಡ ಅವು ಕುಡ್ಲಡಪ್ಪನ ಜೊತೆನ ಸುರೂತ ಪುದರಿಯರೊಂದು ಕೆಂಡ ಕಮಲಾಕ್ಷ ಬಜಿಲಕೇರಿ ಆರ್ನ ಪಪ್ಪ ಕೃಷ್ಣಪ್ಪ ಬಜಿಲಕೇರಿ ಮೇರೆ ಸ್ಥಾಪನೆ ಮಾಡಿದ ಕೇಸರಿ ಫ್ರೆಂಡ್ಸ್ ಈ ಪಿಲಿಕ್ ಇನಿಕಾನಗ 95 ವರ್ಷ ತಂಡಗು ನಿರಂತರವಾದ ಪಿಲಿ ಏಸದೊಟ್ಟಿಗೆ ಸಂಪರ್ಕ ಪುನಂಚಿತ್ತಿನಾರು ಅಯೋಧ್ಯೆಗೆ ಕರಸೇವಕರಾದ ಸೇವೆ ಮಲ್ದಿನಂಚಿತ್ತಿನಾರು ಕಮಲಾಕ್ಷಣ್ಣರಿಗೆ ಗೌರವವನ್ನು ಸಲ್ಲಿಕೆ ಮಾಡ್ತಂದಿಲ್ಲ ನನ್ನ ದುಂಬಗು ನಮ್ಮೊಟ್ಟಿಗೆಲ್ಲರು ನವೀನ್ ಕುಮಾರ್ ದುಂಬತ್ತದ ಮಾನದಿಗೆ ಸ್ವೀಕಾರ ಮಲ್ಪಡು ಮಾರುತಿ ವ್ಯಾಯಾಮ ಶಾಲೆ ಪನ್ಪುನಂಚಿತ್ತಿನ ತಂಡವನ್ನು ಕಟ್ಟದು ಕಸರತ್ತದ ಮುಖಾಂತರ ಲೋಕಡ ಬಡಿ ಬೇರೆ ಪುಗಾರ್ತಿನ ಪಡೆ ಒಂದು ಪಿಲಿ ಏಸದ ಬಗ್ಗೆ ಒಂಜಾತ್ ಮಾಹಿತಿ ಕೂಟನ ಕಟ್ಟಿನಂಚಿತ್ತಿನ ಅನುಭವತ್ತಿನಾರು ನನ್ನ ದುಂಬುಗು ಶ್ರೀಯುತ ವೆಂಕಟೇಶ್ ಭಟ್ರ ದುಂಬರಡು ಅರ್ ಒರಿ ದೇಹದಾಡ್ಯ ಪಟುವಾದಿತ್ತೊಂದು ಒಂಜಾತ್ ಸಾಧನೆ ಆ ಕ್ಷೇತ್ರ ಮಲ್ತಿರಂದಾಂಡ ಸ್ವತಃ
ಪಿಲಿವೇಷ ಧಾರಣೆ ಮಲ್ತದ್ದು ಅನುಭವ ಎತ್ತಿನಾರು ಅಂಚೆನೆ ಇಂಚಿತ್ತಿನ ಪಂತನು ಆಯೋಜನೆ ಮಲ್ತದ್ದು ಅನುಭವ ಎತ್ತಿನಾರು ಆತೆ ಅತ್ತಂದೆ ಮಲಮಲ್ಲ ಬ್ರಹ್ಮಕಲಶ ಅತ್ತಂದ ಮಲಮಲ್ಲ ಲೇಸಂದಾಂಡ ಅಲ್ಪ ಒರಿ ಅಟಿಲ್ಲ ವ್ಯವಸ್ಥೆಯನ್ನು ಮಲ್ಪನ ಅಂಚಿತ್ತಿನ ಒರಿ ಪುಗಾರ್ತದ ಬಾಣಸಿಗೆಲ ಆದು ತನ್ನ ವೃತ್ತಿನ ಮಲ್ತೊಂದು ಪುನಾರು ಅರೆಗ್ಲ ಗೌರವನ ಸಲ್ಲಿಕೆ ಮಲ್ತೊಂದಲ್ಲ ನನ್ನ ತುಂಬುಗು ಅಂಚನೆ ವೇದಿಕೆ ನಮ್ಮೊಟ್ಟಿಗೆ ರೋಹನ್ ತೊಕ್ಕೊಟ್ಟು ತೀರ್ಪುಗಾರರಾದ ನಮ್ಮೊಟ್ಟಿಗೆ ಸಹಕಾರ ಕೊರ್ನಾರು ನಿರಂತರವಾದ ತ್ರಯ ಜಿಲ್ಲೆಡ್ ಹಗ್ಗ ಜಗ್ಗಾಟ ಕ್ರೀಡೆದ ಬಗ್ಗೆ ಎಡೇನ ಒಂಜಿ ಬೆನ್ನಿ ಬೆಂತಿನಾರು ಆತ ತಂದೆ ನಮ್ಮ ತುಳುನಾಡದ ಜಾನಪದ ಗೊಬ್ಬುಲೆಗೆ ವಿಶೇಷ ಬೆನಂಚಿತ್ತಿನ ಒತ್ತುನು ಕೊರ್ಪುನಂಚಿತ್ತಿನ ವ್ಯಕ್ತಿ ರೋಹನನ್ನೇ ಅರೆಗ್ಲ ಮಾನಾದಿಗೆ ಸಲ್ಲಿಕೆ ಮಲ್ತೊಂದಲ್ಲ ಈ ಆಜಿ ಜನ ತೀರ್ಪುಗಾರರಿಗೆ ಬೊಕ್ಕೊರ ತೆರೆತಗ್ಗಾದು ಸೊಲ್ಮೇನ ಸಂದಾಯತ ಮಲ್ತೊಂದು ಮಾತಾ ತೀರ್ಪುಗಾರನ ನಿರ್ಣಯ ಪತೊಂದು ವಿಜೇತ ತಂಡಲಿಗೆ ಅಕಲ್ನ ಮಾನದಿಗೆ ಕೊರ್ಪುನಂಚಿನ ಮಲ್ತೊಂದುಲೇರು ಅರೆಗೆ ಎಂಕಲು ಈ ಕಾರ್ಯಕ್ರಮವನ್ನು ಬಿಡುದು ಕೊರೊಂದುಲ್ಲ ಆತ್ಮೀಯ ಬಂಧುಲೆ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ 2ನೇ ವರ್ಷದ ಪಿಲಿ ಪರ್ಬ ವೇದವ್ಯಾಸರ ಕಡೆ ಉದ್ಘಾಟನೆ ಮಲ್ಪನೆಗೆ ಬಂಡೇರು 16 ಗಂಟೆಗೆ ಮುಗಿ ಉಂಡು ಒಂದು ಗಂಟೆ ಒಂಜಾ ಒಂದು ಬತ್ತಂಡು ಕರಿ ವರ್ಷಲ ಈತೆ ಸಮಯ ಆತಂಡು ಕರಿ ವರ್ಷ 16 ತಂಡ ಇತ್ತಂಡು ಈ ಸಲ 15 ತಂಡಲ್ಲಿ ಇತ್ತಂಡು ಸೇರ್ದಿನಂಚಿನ ಮಾತ ಪಿಲಿವೇಷದ ಅಭಿಮಾನಿಗಳಿಗೆ ಒಂಜಿ ಸೂಚನೆ ನೆಟ್ಟು ಸ್ಪರ್ಧಾ ನಿಯಮದ ಬಗ್ಗೆ ಒಂದು ನಿಮಿಷ ಪಂಪೆ ಸಾಂಪ್ರದಾಯಿಕ ಹುಲಿವೇಷ ತಂಡಕ್ಕೆ ಪ್ರಥಮ ಆದ್ಯತೆ ನೀಡಲಾಗುವುದು ಸ್ಪರ್ಧೆಯಲ್ಲಿ ಕುಣಿತಕ್ಕೆ ಬಣ್ಣಗಾರಿಕೆಗೆ ಪ್ರಾಧಾನ್ಯತೆ ಇದೆ ಮೆರವಣಿಗೆಯ ಮೂಲಕ ಹುಲಿ ವೇದಿಕೆಗೆ ಪ್ರವೇಶ ಮೆರವಣಿಗೆಯಲ್ಲಿ ಜಂಡೆ ದಂಡಿಗೆ ಇದ್ದರೆ ಉತ್ತಮ ವೇದಿಕೆಗೆ ಪ್ರಥಮ ವೇಷಧಾರಿ ಹತ್ತಿದ ಕೂಡಲೇ ನಿಮ್ಮ ಸಮಯ ಆರಂಭವಾಗುತ್ತದೆ ಪ್ರತಿ ತಂಡಕ್ಕೆ 20 ಪ್ಲಸ್ 2 ನಿಮಿಷ ಪ್ರತಿ ತಂಡವು 38 kg ಭಾರದ ಮುಡಿ ಹಾರಿಸುವುದು ಕಡ್ಡಾಯ ಬಣ್ಣಗಾರಿಕೆ ಕುಣಿತ ಸಂಪ್ರದಾಯ ಹಿಮ್ಮೇಳ ಧರಣಿ ಮಂಡಲ ಅಕ್ಕಿ ಮುಡಿ ಹಾರಿಸುವುದು ಕಪ್ಪು ಹುಲಿ ತಾಯಿ ಹುಲಿ ಶಿಸ್ತು ಜೊತೆಯಲ್ಲಿ ಕ್ರಿಯಾಶೀಲತೆ ಇವುಗಳನ್ನು ಪರಿಗಣಿಸಿ ಅಂಕಗಳನ್ನು ನೀಡಲಾಗಿದೆ ವೇದಿಕೆಯಲ್ಲಿ ಒಂದು ತಂಡದಲ್ಲಿ 15 ಹುಲಿಗಳಿಗೆ ಮಾತ್ರ ಪ್ರವೇಶ ಅದು ಕಡ್ಡಾಯ ಒಂದು ತಂಡದಲ್ಲಿ 1 ಕಪ್ಪು ಹುಲಿಗೆ ಮಾತ್ರ ಅವಕಾಶ ಹುಲಿವೇಷ ಹೊರತುಪಡಿಸಿ ಇತರ ವೇಷ ಸೆಟ್ಟಿಂಗ್ಸ್ಗಳನ್ನು ವೇದಿಕೆಯ ಮೇಲೆ ಬಳಸುವಂತಿಲ್ಲ ಪಿಲಿ ಪರ್ಬದ ಅತ್ಯುತ್ತಮ ಕರಿ ಹುಲಿಗೆ ಅಕ್ಕಿ ಮುಡಿ ಹಾರಿಸುವುದಕ್ಕೆ ಮರಿ ಹುಲಿಗೆ ವೈಯಕ್ತಿಕ ತಾಸೆ ಬಳಗ ಮತ್ತು ಬಣ್ಣಗಾರಿಕೆಗೆ ಬಹುಮಾನ ಇದೆ ಬಣ್ಣಗಾರಿಕೆ ಧರಣಿ ಮಂಡಲ ಮತ್ತು ಶಿಸ್ತಿನ ತಂಡ ಈ ಬಹುಮಾನಗಳು ಪ್ರಥಮ ದ್ವಿತೀಯ ತೃತೀಯ ವಿಜೇತ ತಂಡಗಳನ್ನು ಹೊರತುಪಡಿಸಿ ಉಳಿದವರಿಗೆ ನೀಡಲಾಗುತ್ತದೆ ಪಂದ್ಯಶ್ರೇಷ್ಠ ಹುಲಿ ಪರ್ಬದ ಪಿಲಿ ಅದಕ್ಕೆ ಪ್ರತ್ಯೇಕ 2 ನಿಮಿಷ ಇತ್ತು ಶಿಸ್ತಿನ ತಂಡಕ್ಕೆ ವಿಶೇಷ ಬಹುಮಾನ ಇದೆ ಇದು ಸ್ಪರ್ಧಾ ನಿಯಮಗಳು ಈ ಎಲ್ಲ ಅಂಶಗಳನ್ನು ಗಮನಿಸಿ ಅಂಕೆಗಳನ್ನು ನೀಡಲಾಗಿದೆ ಈಗ ವೈಯಕ್ತಿಕ ವಿಭಾಗದ ಬಹುಮಾನಗಳು ಪಿಟ್ಟಿ ಪಿಲಿ ಮರಿ ಹುಲಿ ಯಾರು ಟೀಮ್ ಕಲ್ಲೇಗಾ ಟೈಗರ್ಸ್ ಪುತ್ತೂರು ಪಿಟ್ಟಿ ಪಿಲಿ ಬರ್ತೇನೆ ಬಲ್ತೊಂದು ಬಲ ತಾಸೆ ದಾಖಲಿತ್ತೇನೆ ತಾಸೆ ಬೊಟ್ಲೆ ಪಿಟ್ಟಿ ಪಿಲಿ ಆ ಕಿನ್ನಿ ಪಿಲಿಗರ ಜೋರ್ದ ತಾಟಿ ಬರಡೆ ಶೈಲುಗರ ಜೋರ್ದ ತಾಟಿ ಶೈಲು ಶೈಲು ಎತ್ತನೇ ಕ್ಲಾಸ್ ಶೈಲು ಎತ್ತನೇ ಕ್ಲಾಸ್ 5ನೇ ಕ್ಲಾಸ್ ಅವರ ಚಾಚಿ ಬಟ್ಲೆ ಜೋರಾದೆ ಪುತ್ತೂರ್ದ ಟೀಮ್ ಕಲ್ಲೇಗ ಟೈಗರ್ಸ್ ದ ಶೈಲೇಶ್ ನಲ್ತೊಂದೆ ಬೋರ್ಡ್ ತಾಸೆ ಬಟ್ಲೆ
ವೈಯಕ್ತಿಕ ಬಹುಮಾನ ಪಿಲಿ ಪರ್ಪಡ್ ರೈಸುನ ಪಿಲಿ ಒಂದು ಬಂಡ ಕಸರತ್ತು ಮಲ್ಪುನ ಪಿಲಿ ಬ್ಲ್ಯಾಕ್ ಟೈಗರ್ ಪ್ರಥಮ SFC ಸೋಮೇಶ್ವರ. ಬ್ಲಾಕ್ ಟೈಗರ್ ಲಕ್ಕನೆ ಪಾರೊಂದು ಬರುಡು ಇತ್ತ ಆಕರೆ ಮಾತ್ರ ಕರ ಇಜ್ಜಿ ಮೂಲು ಬಲೆ ನಳಿನ್ ಕುಮಾರ್ ಕಟೀಲ್ ಇರೇಗೆ ಶಾಲ್ ತಯಾರು ಮಲ್ದೇರ್ ಒಂಜಿ ಪಲ್ಟಿ ಹಾಕಿದೆ ನೋಡವೆ ನೀರು ದೆತ್ತೊಂದು ಪಲ್ಟಿ ಹಾಕುವರ ಮಹೇಶ್ ಮುಲ್ ವೇದಿಕೆ ಡುಪ್ಪುನು ಮಹೇಶ್ ಖಾಲಿ ಪಿಲಿಪಾಡು ಮಾತ್ರ ಆದ್ರೆ ಕನ್ನಡ ಚಾನೆಲ್ DKD ಕುಡ್ಲನ್ನು ಪ್ರತಿನಿಧಿಸಿದಂತ ಮಲ್ಲ ಡಾನ್ಸರ್ ಏನ್ ಚೆಪ್ಪುದಾರೆ ಮಹೇಶ್ SFC ಸೋಮೇಶ್ವರದ ಮಹೇಶ್ ಅವರ ತಾಡಿ ಬಡ್ಲೆ ಜೋರಾದ ಮಹೇಶ್ ಗೊಂಜಿ ಅಡ್ಡ ಬುದರು ಪಲ್ಟಿ ಮಹೇಶ್ ಏನು ದಯಪನ್ನಾಗ ಅರ್ನಲಕ ಪಲ್ಟಿ ಪಾಡ್ನಕಲು ಕುಡ್ಲಾಡು ಬಾರಿ ಕಮ್ಮಿ ಅಂಚಾದ ಇಡೀ ಡಾನ್ಸ್ ರಿಯಾಲಿಟಿ ಶೋಡ್ ಕುಡ್ಲದ ಪುದರ್ನ ಬಾರಿ ಪುಗಾರ್ತೆ ಕೊನೆ ನಂಚಿನ ಮಹೇಶ್ ಇತ್ತ ನಮ್ಮ ದುಂಬು ಅವರ ಜೋರು ತಾಟಿ ಬೇಡ ಪಲ್ಟಿ ಮಹೇಶ್ ವೇದಿಕೆಯಲ್ಲಿ ಕಮಲಾಕ್ಷರಿ ಉಳ್ಳೇರು ಆರು ಒಂಜೇ ದಿನ ಏಳು ಕುರಿ ಹಾಕಿದಿನಾರು ಐದು ಪಕ್ಕ ಪ್ರಾಣಿ ಹಿಂಸೆ ಹಾಕೊಂಡು ಬಂದು ಕುರಿ ಹಾಕುನೇನು ಅವು ಬ್ಯಾನ ಆಂಡು ಐದು ಪಕ್ಕ ಕುರಿತ ಪಗತೆಗೆ ಮುಡಿ ಹಾಕುನ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನ ಇರುವ ಮುಡಿಕ್ಲೇನು ತಯಾರು ಮಲ್ದೀತಂಡು ಟೀಮ್ 15 ಇತ್ತನಲ್ಲ ಒಂಜಿ ಐನು ಸ್ಪ್ಯಾರ್ ಇತ್ತನು ಮುಡಿ ಓವಾಂಡ ಒಂಜಿ ಮುಡಿ ಹಾಳಾಂಡ ಐಕೆ ಅಗತ್ಯಕ್ಕೆ ಪೂರ್ಣ ಬಂದು ಐನು ಮುಡಿ ಎಕ್ಸ್ಟ್ರಾ ಇತ್ತಂಡು ಆ ಮುಡಿ ಹಾಕುನು ಕುರಿ ಹಾಕುನ ಕ್ರಮಟ್ಟೆ ಕೈ ಪಿರ ಕಟ್ಟದು ತಿಗಲೆಗೆ ತಾಗ ಒಂದೆ ಟೊಪ್ಪಿಗೆ ತಾಗಂದೆ ಅವು ತರೆತ್ತ ಮಿತ್ತಿರ್ದು ಮುಡಿ ರಟ್ಟೋಡು ತೀರ್ಪುಗಾರ್ಯರು ಬಾರಿ ಎಚ್ಚರಡ ಆ ಸಂದರ್ಭ ತೂಂದಿತ್ತೇರು ಅಂಚನೆ ಗಿರಿಧರ್ ಶೆಟ್ಟಿ ಥರ್ಡ್ ಅಂಪೈರ್ನ ದೀತೇರು ವಾನಂ ನೆಡು ಅವೇನು ಪೂರ ಪರಿಗಣನೆ ಮಂತದು ಮುಡಿ ಆಕಿನ ವೀರ ಪಿಲಿ ಏರು ವಿಷ್ಣು ಪಿಲಿಕುಲು VCS ಮೂಡುಶೆಡ್ಡೆ ಅವರ ಜೋರ್ದು ತಾಟಿ ಬರಡ ಅಂಚನೆ ಮುಡಿ ಹಾಕಿನ ಅಂಚಿನ ಪಿಲಿಕ್ಲ ಅವರ ಜೋರ್ದು ತಾಟಿ ಪುದರೆಂಚಣ್ಣ ಎಂಚ ಪುದರ್ ಧನುಷ್ ಅಲ್ಲೇ ಮುಡಿ ಕೊರಂಡ ಕೂಡ ಹಾಕುವೇರಾರಿತ್ತೆ ಬಲೆ ಇನಾಮ್ ತನ್ನಗ ಕಟ್ಟುವೇರು ಸರಿ ಆಪುಂಡು ಬಲೆ ಕಟ್ಟಿದ ರೆಡಿ ಉಂಡು ತಾಸೆ ದಕ್ಕಲು ತಯಾರಾಲೆ ಎಕಡೆ
ಅರ್ನ ಟೀಮ್ ಇಡೀ ಇತ್ತಿಂಡು ಐತ ಒಂಜಿ ಸ್ಪಿರಿಟೇ ಬೇತೆ ಅಣ್ಣ ಇತ್ತಲೆ ಪೊರ್ಲಾತಿನ ಅದಲ್ಲ ಒಂತೆ ಮುಡಿತ ಅವು ಅರ್ನ ತಪ್ಪತ್ತೆ ಅವು ಮುಡಿತ ತಪ್ಪು ಅವರೆಗೆ ಅರೆಗೆವು ಅವು ಮುಡಿ ಏರೆಗೆ ಹಾಕೊಂಡು ಅರೆಗೆವು ಕುರಿ ಲಂಚನೆ ಏರೆ ಕುರಿ ಬಿಡ್ಪುಂಡು ಹಾಕಲೆಗೆವು ಅಭಿನಂದನೆಲು ಮುಡಿಯಾಂಡ್ ಮಾತೆಲ್ಲ ನಿರೀಕ್ಷೆ ಮಲ್ಪುನ ಪರ್ಬದ ಪಿಲಿ ಎಂಕುಲು ಅಪಗಪಗ ಬನೊಂದಿತ್ತ 15 ತಂಡಲ ವೇದವ್ಯಾಸ ಕಾಮತೆರ್ನೇ ತಂಡ ಅಂದೆ ಅಂಚಾದ ನಳಿನ್ ಕುಮಾರ್ ಕಟೀಲ್ ಅರ್ನ ಮಾರ್ಗದರ್ಶನಡ್ ಈ ಪಿಲಿ ಪರ್ಬ 2ನೇ ವರ್ಷ ನಡಪುನು ಪ್ರತಿ ವರ್ಷ ಒರಿ ಚಾಂಪಿಯನ್ ಬೋರ್ಡು ಆ ಚಾಂಪಿಯನ್ ನ ಪುದರ್ ಬರ್ಪಿ ವರ್ಷ ಪಿಲಿ ಪರ್ಬ ಆಪಿ ನಡೆ ಮುಟ್ಟ 2024ನೇ ಪಿಲಿ ಪರ್ಬ ಮುಟ್ಟ ಆ ವ್ಯಕ್ತಿಯೇ ಚಾಂಪಿಯನ್ ಆದ ಪರ್ಬದ ಪಿಲಿ ಆದ ಉಪ್ಪುವೇರು ಆ ಪರ್ಬದ ಪಿಲಿ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿ ಹಿತ್ಲು ರಂಗ್ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಬಣ್ಣಗಾರಿಕೆ ఆయన ಬೇಗ ವಿಜೇತರ ವೇದಿಕೆಗೆ ಬರಡು ದಯಬನ್ನಗ ಸಮಯದ ಅಭಾವ ಉಂಡು ಕುಂಪಲ ಅವಲೇರಾ ಬಲೆ ಬಲೆ ಧರಣಿ ಮಂಡಲ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಅಂಚನೆ ತಾಸೆ ಹಿಮ್ಮೇಳ ನೆಟ್ಟಲ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಬಲೆ ಆ ತಾಸೆದ ಕುಲ್ಲ ಬಲೆ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಧರಣಿ ಮಂಡಲ ಬೊಕ್ಕ ತಾಸೆ ಹಿಮ್ಮೇಳ ಈ ಬಹುಮಾನ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ಶಿಸ್ತುಬದ್ಧ ತಂಡ ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ ಶಿವಶಕ್ತಿ ಟೈಗರ್ ತಾಸೆ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ತಾಸೆ ಒಲ್ತ ದಂಡ ಒಂದು
ಶಿಸ್ತಿನ ತಂಡ ಪ್ರಶಸ್ತಿ ಅಣದಿದೆ ಇತ್ತೆ ಪ್ರತಿ ಒಂಜಿ ತಂಡಗೆ 50,000 ರೂಪಾಯಿದ ಗೌರವಧನ ದಯಮಲ್ತದೆ ಆ ತಂಡದ ದಯಮಲ್ತದೆ ಪದ್ರಾಡು ತಂಡದ ಪ್ರಮುಖರನ್ನ ಕುಲ್ಲ ದಯಮಲ್ತದೆ ಆ ಗೌರವಧನ ಸ್ವೀಕಾರ ಮಲ್ಪರೆ ಆ ತಂಡದ ಬರೋಡು ವಿಶಾಲ್ ಕ್ರಿಕೆಟರ್ಸ್ ಕೋಡಿಕಲ್ ಪ್ರಮುಖರು ಬಲೆ ವಿಶಾಲ್ ಕ್ರಿಕೆಟರ್ಸ್ ಪಾಂಡೇಶ್ವರ ಶಾರದಾ ಹುಲಿ ಪಾಂಡೇಶ್ವರ ಶಾರದಾ ಹುಲಿ ಒಂಜಿ ಚಪ್ಪಾಳದಟ್ಲೆ ಜೈ ಹಿಂದ್ ಫ್ರೆಂಡ್ಸ್ ಮಂಕಿ ಸ್ಟ್ಯಾಂಡ್ ವಿಸಿಎಸ್ ಮೂಡುಶೆಡ್ಡೆ ವಿಷ್ಣು ಪಿಲಿಕುಲ ವಿಷ್ಣು ಪಿಲಿಕುಲು ಅಶೋಕ್ ರಾಜ್ ಕಾಡಬೆಟ್ಟು ಉಡುಪಿ ಎಸ್ಎಫ್ಸಿ ಸೋಮೇಶ್ವರ ಎಸ್ಕೆಬಿ ಟೈಗರ್ಸ್ ಕುಂಪಲ ಐನಾಥ್ ಪಿಲಿತ ತಂಡದಕಲು ಸಹಕಾರನ ಕೊರತು ಬೇಗ ಬೇಗ ವೇದಿಕೆಗೆ ಬರಡು 1 ಗಂಟೆ ಕರೀದಿಡು ಪಿಲಿಕ್ ನಿದ್ರೆ ಬರಲ್ಲ ಅಂಡ ಬೆಂತಿನ ಮಾತ ಮನುಷ್ಯರಿಗೆ ನಿದ್ರೆ ಬರೋ ಮುಲ್ಪ ಅಶೋಕ್ ರಾಜ್ ಟೀಮ್ ಕಾಡಬೆಟ್ಟು ಎಸ್ಎಫ್ಸಿ ಸೋಮೇಶ್ವರ್ ಎಸ್ಕೆಬಿ ಕುಂಪಲ ಮಂಗಳೂರು ಫ್ರೆಂಡ್ಸ್ ಟೈಗರ್ಸ್ ಮುಳಿ ಹಿತ್ಲು ಭದ್ರಕಾಳಿ ಟೈಗರ್ಸ್ ಕುಡ್ಲ ಭದ್ರಕಾಳಿ ಟೀಮ್ ಕಲ್ಲೇಗ ಟೈಗರ್ಸ್ ಪುತ್ತೂರು ಬಲೆ ನನ್ನ ನಿಖಿಲೆಗೆ ಮೂಜಿ ಟೀಮ್ ಓರಿದಂಡು ಐಟ್ ಪ್ರಥಮ ದ್ವಿತೀಯ ತೃತೀಯ ಇತ್ತ ಆ ಒರಿದಿನ ಟೀಮ್ ದಕಲು ಸುರೂಕೆ ಎಂಕೆಲ್ನ ಪುದರ್ನ ಲೆಪ್ಪುನ್ ಬೊರ್ಚಿಯಿಂದ ಕಾತೊಂದು ಉಪ್ಪುವೇರು ಮಂಜೇಶ್ವರ ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ್ ಬಲೆ ಶಿವಶಕ್ತಿ ಅಕ್ಲೆಗೆ
ಶಿವಶಕ್ತಿ ಇತ್ತೆ ಕಡೆ ಅದು ಒಳ್ಳೆಯದು. ಶಿವಶಕ್ತಿಧರ್ನ ಪಿಲಿ ವೇಷದ ಬಗ್ಗೆನೇ ಒಂಜಿ ಸಿನಿಮಾ ತಯಾರ ಒಂದುಂಡು. ನವೀನ್ ಡಿ ಪಡಿಲೈಟ್ ಪಿಲಿ ವೇಷ ಪಾಡ್ದು ಪ್ರಧಾನ ಪಾತ್ರ ನಿರ್ವಹಣೆ ಮಲ್ತೊಂದುಲ್ಲೇರು. ದುಬೈಡ್ ಆ ಸಿನಿಮಾ ಬಿಡುಗಡೆ ಆಪುಂಡು. ಸಿನಿಮಾದ ಪುದರ್ ಲಕ್ಕಿ ಬಾಬು. ಲಕ್ಕಿ ಬಾಬುದ ಅಲ್ಲೇ ಪ್ರೊಡ್ಯೂಸರ್ ಮೂಲೆ ಉಲ್ಲೇರು ಸುಬ್ರಹ್ಮಣ್ಯರು. ಶಿವಶಕ್ತಿ ಟೈಗರ್ ಕುಂಜತ್ತೂರು ಮಂಜೇಶ್ವರ. ನಿರೀಕ್ಷೆ ಮಲ್ಪುನಂಚಿನ ತೃತೀಯ ಬಹುಮಾನ ಏರ್ ಬೈಜೇರಿ ಆಂಡ ನನ್ನ ಮೂಜಿ ಇನಾಮು ತೃತೀಯ ಬಹುಮಾನ ಪುರಲ್ದಪ್ಪೆನ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್. ಒಂದು ತಂಡ ಗೌರವಧನ ಸ್ವೀಕರಿಸಲಿಕ್ಕೆ ಬರಬೇಕು. ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ತಂಡ ಗೌರವಧನ ಸ್ವೀಕಾರ ಮಾಡಲಿಕ್ಕೆ ವೇದಿಕೆ ಬರಬೇಕು. ಗೌರವಧನ ಸ್ವೀಕಾರ ಮಾಡಲಿಕ್ಕೆ ಯಂಗ್ ಬಾಯ್ಸ್ ಮುಳಿ ಹಿತ್ಲು ಮಂಗಳಾದೇವಿ ತಂಡ ಬರಬೇಕು. ತೃತೀಯ ಬಹುಮಾನ ಪುರಲ್ದಪ್ಪೆ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್. ಯಂಗ್ ಬಾಯ್ಸ್ ಮುಳಿಯಿತ್ಲು. ಯಂಗ್ ಬಾಯ್ಸ್ ಮುಳಿಯಿತ್ಲು ಮಂಗಳಾದೇವಿ ಗೌರವಧನ ಸ್ವೀಕಾರ ಮಾಡಲಿಕ್ಕೆ ವೇದಿಕೆ ಬರಬೇಕು. ಒಂಜಿ ತಾಟಿ ಬಟ್ಲೆ ತೃತೀಯ ಬಹುಮಾನ ಪುರಲ್ದಪ್ಪೆನ ಮೋಕೆದ ಬುಳ್ಳಿಲು ಪೊಳಲಿ ಟೈಗರ್ಸ್. ತಾಟಿ ಬೊಟ್ಲೆ ಆ ತಂಡಕ್ಕೆ ತಾಸೆ ಬೊಟ್ಟುಂಡ ಬರುವೇರು ಪಿಲಿಕುಲ್ ಬರುವೇರು. ಬತ್ತೇರು ಈ ಚಪ್ಪಾಳೆ. ಅವರ ತಾಟಿ ಬೊಟ್ಲೆ. ಎರಡನೇ ಬಹುಮಾನ ನಂದಿಗುಡ್ಡ ಫ್ರೆಂಡ್ಸ್ ಬಾಬುಗುಡ್ಡ. ಅವೇ ಉಮೇದ್ರ ವೇದಿಕೆಗೆ ನೋಡು. ಬಲೆ ನಂದಿಗುಡ್ಡದ ಟೀಮ್ದ ಹಿರಿಯರ ಪುರ ಬಲೆ ಕೂಟದ ಗುರ್ಕಾರ್
ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಹಿಡಿದು ದ್ವಿತೀಯ ಬಹುಮಾನದ ಟ್ರಾಫಿಯಿಂದ ತೊಲ್ಲೆ ಪಿಲಿ ಎದುರು ಬರಡದು ಇಡೀ ತಂಡಕ್ಕೆ ಕೂಡ ಜೋರ್ದ ತಾಟಿ ಪರಡೆ ಜೋರಾಯಿನ ತಾಟಿ ದ್ವಿತೀಯ ಇನಾಮ್ ಪಡೆಯನಂಚಿನ ತಂಡಕ್ಕೆ ಐತ ಒಟ್ಟಿಗೆ ಕುಡ್ಲದ ಪಿಲಿ ಪರ್ಬ 2023 ಜೈತ ವಿಜೇತರನ್ನು ನವನೀತ್ ಶೆಟ್ಟಿ ಕದ್ರಲು ಬಾರಿ ಪಿರಮಿಡ್ ಅಂಚನೆ ಬಾರಿ ಖುಷಿ ಟಿ ವೇದಿಕೆ ಎದುಕೊಂಡುಲ್ಲರು ಪ್ರಥಮ ಬಹುಮಾನ ಪಿಲಿ ಪರ್ಬ 2023 ಚಾಂಪಿಯನ್ ತಂಡ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬಾ ಹುಲಿ. ಈ ವರ್ಷದ ಇತಿಹಾಸಡು ಅಕಲ್ನ ಪುದರ್ ನಾ ತುಂಬ ಅಜರಾಮರವಾದ ಉಪ್ಪುಣು ಅಂಚಾದು ಜೋರಾಯಿನ ಕೈತಾಟಿ ಬೇಡ ಆ ವೇದಿಕೆಗೆ ಫಿಲಿಕ್ಲು ಎದ್ದುಕೊಂಡುಗ ಅವರ ಇನಾಮಂತ ತಂದು ಬಾರಿ ಪೊರ್ಲುಡೆ ವೇದಿಕೆ ಒಂದು ಫೋಟೋ ಅವರ ಹಿಡಿದು ಬೊಕ್ಕ ಮಾತ ಪಿಲಿಕ್ಲು ನಲಿಪೊಲಿ ಇದ ಪಿಲಿಜ ಮುಳಿಯಿತ್ತು ಫ್ರೆಂಡ್ ಸರ್ಕಲ್ ಜಗದಾಂಬ ಪಿಲಿ ಪಿಲಿಕುಲು ಮಾತ ರಂಗನದ ಇದಾಣ ಪಿಲಿಕುಲು ಮಾತ ವೇದಿಕೆ ಉಂಡು ಇತ ಪಿಲಿಕುಲು ನಿಜ ರೂಪಡುಲ್ಲೇರು ಪೂರ ಎಲ್ಲ ಪುತ್ತೂರು ಅಂಚ ತಯಾರಾತೇರಿ ಪೂರ ರಂಗದೆತ್ತದು ಸುರುತ ಇನಾಮು ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬಾ ಹುಲಿ ಸನ್ಮಾನ್ಯ ವೇದವ್ಯಾಸ ಕಾಮತೇರು ನಳಿನ್ ಕುಮಾರ್ ಕಟೀಲ್ ಅಣ್ಣ ಒಂದು 2 ನಿಮಿಷ ಕಾಸೆ ಉಂಟಾಲೆ 2 ನಿಮಿಷ ಕಾಸೆ ಉಂಟಾಲೆ ಒಂದು ಫೋಟೋ ಒರಿಜಿನ ಪಿಲಿಕುಲು ಉಂತುಜ ಮುಂದೆ ಇತ್ತೆ ಬಾರಿ ಅಪರೂಪದ ಫೋಟೋ ದಯಬಂಡ ಪಿಲಿ ವೇಷಡತ್ತು ಪಿಲಿಕುಲು ಪೂರ ರಂಗದೆ ಇದ ರಂಗದೆತ್ತದು ಎಲ್ಲದ ಪಂತಕ್ಕೆ ತಯಾರ ಒಂದುಲ್ಲ ಪುತ್ತೂರಿಗೆ ಹೋಯರೆ ಒಂದು ನಿಮಿಷ ಮತ್ತೆ ಬರ್ಸ ಅಂತಲೇ
ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪಿಲಿ ಪರ್ಬಡೆ 15 ತಂಡಲು ಪಾಲು ಪಡೆದಿತ್ತು. ಈ 15 ತಂಡಲಿಡು ಪ್ರಥಮ ಬಹುಮಾನ ಮುಳಿಹಿತ್ಲು ಫ್ರೆಂಡ್ ಸರ್ಕಲ್ ಜಗದಾಂಬ ಹುಲಿ. ಈ ಪೊರ್ತುಡು ನಮ್ಮ ಜಿಲ್ಲೆದ ಸಂಸದರಾದ ಭಾರತೀಯ ಜನತಾ ಪಾರ್ಟಿದ ರಾಜ್ಯದ ಅಧ್ಯಕ್ಷರಾದ ಐದ ಒಟ್ಟಿಗೆ ನಮ್ಮ ಮಲ್ಪುನಂಚಿನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಅರ್ನ ತುಂಬು ಹೃದಯದ ಸಹಕಾರ ಕೊರ್ಪುನಂಚಿನ ನಮ್ಮ ನಾಯಕರು ಶ್ರೀಯುತ ನಳಿನ್ ಕುಮಾರ್ ಕಟೀಲ್ ಮೇರೆಗರ ಜೋರ್ದ ಕೈತಾಟಿದ ಅಭಿನಂದನೆ ಸಲ್ಲಿಸುವುದಿಲ್ಲ. ಕಟೀಲ್ ದಪ್ಪನ ಆಶೀರ್ವಾದ ಸಾಧಾರಣ ಮಿತ್ತುಂಡು ಆಡ ಬಂಗಾರು ಮೆಲ್ಕುವಂಚಿನ ಕಟೀಲ್ ದಪ್ಪನ ಇರ್ನ ಇಲ್ಲಲ್ಲ ಮೆನ್ಕಡೆಂದು ಬಂದು ಆಯ್ತು ಒಟ್ಟಿಗೆ ಬಂಗಾರದಂಚಿನ ಜೀವನ ಇರ್ನ ಅವರೊಂದು ಈ ಪೊರ್ತುಡು ಮಾತೆಲ್ಲ ಆಶಿಸೋದಿಲ್ಲ ನನಾತ್ ಇರೆಗೆ ಆ ದೇವರನ್ನ ಆಶೀರ್ವಾದ ಏರ್ಪಡೆಯನ್ನು ಮಿತ್ತು ಪಡ ಅಂಚನೆ ಇಡೀ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಪ್ರತಿ ಸದಸ್ಯರ ಇರ್ನೊಟ್ಟಿಗೆ ಸದಾ ಉಪ್ಪೇರು ಬಂದಂಚಿನ ಪಾತ್ರದೊಟ್ಟಿಗೆ ನಮ್ಮ ಸಂಸದರಿಗೆ ಈಗಲೂ ಉಡಲ್ ದಿಂಜಿ ಸೊಲ್ಮು ಸಂದಾಯ್ತು ಮಲ್ತಂದಿಲ್ಲ. ಒಂಜಿ ಕೀ ತಿಕ್ಕದು ಇಲ್ಲಾಗ ಪೋಯರ ಮನಸ್ಸಿತ್ತು ನಂದಾಂಡ ಕೀ ಕಲೆಕ್ಟ್ ಮಂತ್ಲೆ ಹಲ್ ಕುಡ್ಲ ಸಾಂಸ್ಕೃತಿಕ ಪ್ರತಿಷ್ಠಾನದ ಅಡ್ಡ ನಡತಿನ ಕುಡ್ಲದ ಪಿಲಿ ಬರ್ಬ 2023 ಬಾರಿ ಎಡ್ಡ ರೀತಿಯ ಯಶಸ್ವಿಯಾದ ಸಂಪನ್ನ ಆಗ್ತದೆ ನೆಕ್ ಸಾಕಾರ ಕೊರ್ನಂಚಿತ್ತಿನ ಅಂಚಾದ ಸಾಕಾರ ಕೊರ್ನಂಚಿತ್ತಿನ ಮಾತಿರಲ್ಲ ಬೊಕ್ಕರ ಕೊಡೋಣ ನೆಂಪು ಮಲ್ತಂದು ನಮ್ಮ ಇನಿತ ಈ ಕಾರ್ಯಕ್ರಮ ಮುಗಿಪುನಂಚಿತ್ತಿನ ಪೊರ್ತ ಆತಂಡು ಅಂಚಾದ ಮಾರ್ಗದರ್ಶಕರು ನಳಿನನ್ನೇ ನೇತೃತ್ವ ಪುನಂಚಿತ್ತಿನ ಡಿ ವೇದವ್ಯಾಸ್ ಕಾಮತ್ ಅಂಚನೆ ಗೌರವಾಧ್ಯಕ್ಷರು ಗಿರಿಧರ್ ಶೆಟ್ಟಿ ಅಧ್ಯಕ್ಷರು ದಿವಾಕರ್ ಪಾಂಡೇಶ್ವರ್ ಇಡೀ ತಂಡಗೆ ಬೊಕ್ಕರ ಸೊಲ್ಮೇನ ಸಂದರ್ಭ ಮಲ್ತಂದು ಇಡಗೆ ನಮ್ಮ ಪಿಲಿ ಪರ್ಬ 2023 ಮುಗಿತೊಂದಿಲ್ಲ. ಸರ್ವೇ ಜನಃ ಸುಖಿನೋ ಭವಂತು ಪನ್ಪನ ಪಾತ್ರದೊಟ್ಟಿಗೆ ಶುಭರಾತ್ರಿ ಮಂಗಲಂ. ಹಲೋ ಒಂದು ಕೀ ದಗದು ವಚನ ತೆಗೆದು ಅವ್ ನಮ್ಮ ಪದಾಧಿಕಾರಿ ಸತೀಶ್ ಗೊಂಡು ದಗದು ಪೋಯಿನ ಕಲೆಕ್ಟ್ ಮಾಡ್ಕೊಡು ಸತೀಶ್ ಗೊಂಡು ಸ್ವಲ್ಪ